ಬಿಜ್ಜೆ ಕಲ್ಪೆರೆ ಪೋಯಿ ಅಂಕೋದ ಕುಸ್ತಿ ಕಲ್ಪೆರೆ ಪೋಯಿ ಬಿಜ್ಜೆ ಕಲ್ಪೆರೆ ಪೋಯಿ ಅಂಕೋದ ಕುಸ್ತಿ ಕಲ್ಪೆರೆ ಪೋಯಿ ನಮ ಕುಸ್ತಿ ಕಲ್ಪೆರೆ ಪೋಯಿ ಕುಸ್ತಿ ಕಲ್ಪೆರೆ ಪೋಯಿ ಪೋಯಿ ಪತ್ತೂರು ಗೆಲ್ತಿನ ಗುರು ಆರು ಎಂಕ್ಲೆನ ಪತ್ತೂರು ಗೆಲ್ತಿನ ಗುರು ಆರು ಎಂಕ್ಲೆನ ಗುರು ಆರು ಗುರು ಆರು ಗುರು ಎಂಕ್ಲೆನ ಪತ್ತೂರು ಗೆಲ್ತಿನ ಗುರು ಆರು ಎಂಕ್ಲೆನ ಸುತ್ತೂರು ಏರ್ಲಿಚ್ಚೆ ಆರ್ ನಂಜೆ ಬಿರ್ಸೆಯೇ ಸುತ್ತೂರು ಏರ್ಲಿಚ್ಚೆ ಆರ್ ನಂಜಿ ಬಿರ್ಸೆಯೇ ಆರ್ ನಂಜಿ ಬಿರ್ಸೆಯೇ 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 ಆರ್ ನಂಜಿ ಬಿರ್ಸೆಯೇ. ಒಂಜೋರು ಗೆಲ್ತದ ತೋಜಾ ಒಡು ನಮ ಒಂಜೋರು ಗೆಲ್ತದ ತೋಜಾ ಒಡು ನಮ ಒಂಜೋರು ಗೆಲ್ತದ ತೋಜಾ ಒಡು ನಮ ಬಿಚ್ಚೆ ಕಲ್ಪೆರೆ ಪೋಯಿ ಅಂಕೋದ ಕುಸ್ತಿ ಕಲ್ಪೆರೆ ಪೋಯಿ ಅಂಕೋದ ಕುಸ್ತಿ ಕಲ್ಪೆರೆ ಪೋಯಿ ಕುಸ್ತಿ ಕಲ್ಪೆರೆ ಪೋಯಿ ಕುಸ್ತಿ ಕಲ್ಪೆರೆ ಪೋಯಿ. ಗುರುಭ್ಯೋ ನಮಃ. ಗುರುಕುಲ್ ಬಂದು ಬರ್ತೇವೆ ಮಾಬಲ ನಮ್ಮ ಏರಿ ಏರಿ ಏರಿಂದೇ ಗೊತ್ತಿಚ್ಚಿ ನಿಜವಾದಲ. ನಮ್ಮ ಒಲ್ಪಡ್ದು ಬೈದ ಮಂಟು ನಂಗೆ ನಿಜವಾಯಿನ ನೆಲೆನೇ ಇಜ್ಜಿ. ಆಂಡಲ ಒಟ್ಟುಗು ಸೇರ್ತು ವಿದ್ಯೆ ಕಲ್ಪೊಡ್ದು ಈ ಎರ್ಮಾಲ್ಗ್ ಬೈದ ಅಂದು ಗುರುಕುಲ್ನ ಪುದಾರಿ ಗುರುಕುಲ್ನ ಪುದಾರಿ ವೆಂಕಣ್ಣೆ ಅಂದು ವೆಂಕಣ್ಣೆ ಗುರುಕುಲು ಎಂಕಣ್ಣಿ ಅರೆಗ್ಲೋರಿ ಮಗೆಯಲ್ಲಿ ಅಯ್ಯ ಏನ ಕರ್ಮ ಏನ ಆಯ್ ಏನ್ ಬುಕ್ಕ ಪಾತೇರ್ಜಿ ಪಾತೇರ್ನ ಬುಕ್ಕ ಗುರುಕುಲೆಗೆ ಅವು ಆಪುಜವು ಅನ್ನನ್ ಏ ಗುರು ನಮ್ಮ ಜನ ಗುರು ಸಮ ಉಂಡ ಮಗಕ್ಕೆ ತಿನ್ಪವನತ ಬುಕ್ಕ ನಮ್ಮನ್ನ ಎದುರು ಕುಲ್ಲ ಅವ್ನು ಮಾತ್ರ ಮಗಗೆಲ್ಲ ತಿಂದು ತಿಂದ ಮಾರ್ಗೋಗ ಮೈಪುನ ಕಪ್ಪುದೆತ್ತ ಡಬ್ಬಿದೆಲ್ಲ ಕಾತೆ ಈತು ಅಂದು ನುಪ್ಪುದಲ್ಪ ಕುಲ್ಲಿ ಒಣಸೆ ತೋಜಿನ ಅಂತಂದ್ರೆ ಆಯ್ತು ಅಜ್ಜಿ ಬುಕ್ಕ ಒಂದಂತ ಇಲ್ಲ ಅಂತಾನೆ ಆತ ಯಾಂತುಲ ದಿನೋಡ್ ದಿನ ಆಜೊಂದಿರ್ಲೆ ಈ ಬಣ್ಣಗೆ ಎಂಚೈತ ಬಣ್ಣಗನೆ ಒಂತಣ್ಣ ತೋರತ್ತೆ ಸಜ್ಜಿತ್ತೆ ಇತ್ತೆ ನಿಕ್ಲೇನ್ ಮಾತ ಉನ್ಪುನ ತೂದೆ ಬೇಜಾರ್ ಬತ್ತು ಸಪ್ರ ಸಪ್ರ ನಿಕ್ಕ ಬಡ ಪುಜಿಂದ ಐಕ್ ಎಂಕುಲ್ದಾದ ಅನ್ಕೊಡು ತಯ್ಯಾರ್ ಬಿಡು ಇತ್ತ ಗುರುಕುಲ್ ಬರ ಅಂತೀರಿ ನಾವು ಅಂದಿಗೆ ಬಾರಿ ಮಲ್ಲ ಪರೀಕ್ಷೆ ಉಂಡಿಗೆ ಗುರುಕುಲು ನಮರ ನಮ್ಮನೆ ನಮ್ಮ ಅಂತೀರಿ ನಮ್ಮ ಮುಲ್ಪ ಬತ್ತನ ಅಂದೆ. ನಮ್ಮ ಗರೋಡಿಗೆ ಬತ್ರಿ ಅಂದ ಗರುಡಿಗತ್ತು ಗರಡಿ ಗರಡಿ. ಗರಡಿ ಶಾಲೆ ಅವೇ ಗರೋಡಿ ಪೆಟ್ಟು ಕಲ್ಪನ ಆ ಪೆಟ್ಟು ಕಲ್ಪ ಪೆಟ್ಟು ಕಲ್ಪ ಕಲ್ತದಾತ ನಮ್ಮ ಎಂಚಿನ ಕಲ್ಪನ್ ಮಾರೆ ಆಜನಕ್ಕೆ ಎಂಚಿನ ಗೊತ್ತುಂಡು ಆಜನನು ಸರಿ ತುಣ 10 ರೂಪಾಯಿದ ಊದ್ವಾತಿದ ಕಟ್ಟದಂಚೊಂಡು ನಮ್ಮ ಗುರು ಅಂದೆ. ಅಂದ ರಟ್ಟು ಜನ ತೋರದಕ್ಕಲು ಪೂಕ ಹೊತ್ತಿನ ಆಜನ ಬೋದ ಅಲ್ಪ ಕಡಬಾರ್ದಿಲ್ಲ ಕೊಂಬರೋಡು ಅಂಚಾತು ಅಂಚತ್ತೆ ಎಕ್ಕಲ ತಿಂದನ ಪುಚ್ಚೆದೆಲೆ ಕಾತು ಈ ಜನ ಗುರುಗೆ 10 ಉರುಡು ಇಂಚಿನ ಗುರು ಕಲ್ಪದ ಕಲ್ಪದೇ ಆ ಜನ ಸಾಪುರಾತ ಈಗ ನಾ ಉಂಟೆ ತೋರೆತ್ತನೆ ಕುಡ ಆ ಜನಕ್ಕೂ ಚೂರ ಅಹಂಕಾರ ಉಂಡು ದಾದಗೆ ಆ ಜನ ಬನ್ಪುನು ಅಲ್ಪ ಅಪ್ಪಗಪ್ಪಗ ನಿಕ್ಕೊರರ ನಿದ್ರೆ ಹತ್ತಿನಪ್ಪಗ ಏನನ್ ಮೆಲ್ಲ ಮೆಂತಿದ್ ಬನ್ಪುನು ಏನಲೆಕತ್ತನ ಗುರು ಏರ್ಲ ಜೇಲ್ ಯಾನ್ ಭಯಂಕರ ಯಾನ್ ಬೊಳ್ಳಿ ಯಾನ್ ಬಂಗಾರ ಯಾನ್ ತಗಡು ಮತ್ತೆ ಎಂದ ಬನ್ಪುನು ತಗಡಿಗೆ ಒಪ್ಪ ಕೊಡ್ತೀನಿ ಆ ಜನ ಬನ್ಪುಡು ಎನ್ನಲೆಕ್ಕ ಏರ್ಲ ಜೇರ್ ನಮ್ಮ ಭಯಂಕರ 10 ಊರ್ದು ಎನ್ನ ಪುದಾರು ಜೋರುಂಡು ಭಯಂಕರ ಆಪುನು ಗುರುಗೆ, ಅರೆ ನಾರೆ ಪುಗರು ಏ ನಮ್ಮ ಇಂಚ ಮಲ್ಪುಗಳು ಈ ಸರ್ತಿ ಈ ಜನ 10 ಊರ್ದು ಗೆಂದಿಂಡತ ಅಂದು. ಈಲ ಯಾನ್ನ ಸೇರ್ತಿ ಬೇತೆ ಓಡ್ಯಾನ್ಲ ಪೋದು ಒಂಜಿ ಊರನ್ಲ ಗೆಂದಿದ್ ನಮ್ಮ ಗುರು ಕುತೋಜ ಓಡು ಎಂಕಲೆ ಎಂಚಿನ ಎಂಕಲೆ ಎಂಚಿನ ಅಂತ ನಮ್ಮನೆಲ್ಲ ಪ್ರಯತ್ನ ಉಂಟು ಉಂಡು ನನ್ನ- ಆಲಿ ಗುರುಮಾಟೋಡು ಕುಲೊಂದು ಪಂಡಿನೇ ಬಂದ್ಪುನ ಪನ್ಪುನ ಅಂದು. ಇನ್ನಿತ ಬರ್ರ ಬಂತೀರಿ ನಮ್ಮ ಆರ್ನ ಎದುರಿಗೆ ಪೋದು ನೆರ್ಪುನ್ ಮಾತ ಕೊಡ್ಚಿ ಎಂಚಿನ ಇನಿ ಎಂಚಿನ ಉಂಡುಗೆ ಎಂಚಿನ ಉಂಡುಗೆ ಪರೀಕ್ಷೆ ಉಂಡುಗೆ ಪರೀಕ್ಷೆ ಮಲ್ಪೇರ್ಗೆ ಇನಿ ಪರೀಕ್ಷಾ ಅನ್ಪೇರಿಗೆ ಒಲ್ಲ ನೆತ್ತೇರ್ ಪರೀಕ್ಷೆ ಮಿನಿ ಮಲ್ಪೇರ್ ನೆತ್ತೇರ್ ಪರೀಕ್ಷೆ ಅತ್ತಿಯ ಕಲ್ತಿನೇನ್ ಪರೀಕ್ಷೆ ಆಲ್ಪುನು ಅಂದ. ನಮ್ಮ ಏತ್ ಕಲ್ತದ ಪೆಟ್ಟದ ವಿಷಯ ಆಡು. ಪೆಟ್ಟದ ವಿಷಯ ಇದು ಪೂರ ಬಾರಿ ಪ್ರಶ್ನೆ ಮಾತ ಕೇನಾರುಂಡಿಗೆ ಅಂದ ಹಾ ಹಾ ಯಾನಂಚ ಓದುದುಜಿ ಇನಿ ಇನಿ ನಮ್ಮ ಪ್ರಶ್ನೆ ನಮ್ಮ ಪೆಟ್ಟಿದ ಒಲ್ಲಗ್ಗು ತೋಜೆರೆ ಇತ್ತಿನ ಗುರುನ ಮಗಕ್ಕೆ ನಾಲ್ ಬುಡ್ಕ ಹೊರ್ತು ನಮ್ಮ ಏತ್ ಕಲ್ತದಾನ ಅಮ್ಮೇರೆ ಗೊತ್ತಾ ಗುದ್ದು ಗುದ್ದುದೇ ಸಪುರ ಅಂದ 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 ಅಯ್ಯ ನಂಗೆ ದೀತನೆಲ್ಲ ದೇತಿನ ಕಂಡದ ಗೋ ತಿನ್ಪೆ ನಿಜವಾದಲ್ಲ ನಮ್ಮ ಇತ್ತೆ ಈ ಸುರುಟ್ ಪೋಪ್ನ ಈ ಪೋಪ್ನ ಯಾನ್ ಪೋಪ್ನ ಅತ್ತ ಗುರುಕುಲ್ಲಡೆ ಸುರುಕೆ ಅನ್ಕೋಪೆ ಈ ಪೋತು ಪರಿಸ್ಥಿತಿ ಮಾತ ತೂಲ ಪರಿಸ್ಥಿತಿ ಮಾತ ಎಡ್ಡೆತ್ತಿನ ಏನನ್ ಲೆಪ್ಪುಲ ಒಲ್ಲ ಗಲಾಟೆ ಅಪ್ನ ಲಚ್ಚನ ತಿನ್ನಲ್ಲ ಯಾನ್ ಬುಕ್ಕ ಇಂಚಿಡ್ದೆ ಅಂಚಿ ಪೋಪೆ ಅವ ಇತ್ತ ಬರ್ರ ಬಂಡಿನೇ ಕೊಂಚ ಮರ್ಯಾದೆ ಕೊರಡ ಇದಿಂದ ನಮ್ಮ ನೆರೊಂದುಲ್ಲ ಅಂದ್ ಹೋದ ಆಯ್ ದೂರ ಬನ್ಪೆ ಬನ್ಮೆ ಬನ್ಮೆ ಐಕ್ ಬೋಡದೆ ಇತ್ತ ಗೋಡೆಗ್ಲ ಕೆಪಿ ಉಂಡು ಬೊಕ ಬೊಕ ಮುಕುಲ್ ಮಾತ ಪೋತ್ ಬನ್ಪುನಕ್ಲೆತ ಮೊಗುಲೆ ಮಾತ ಕಲ್ಪವಣ ನಮ್ಮ ಕಲ್ಪರೆಜ್ಜ ಕಲ್ಪರೆಜ್ಜ ತೂಕ ಗುರುಕುಲ್ನಡೆ ಅನ್ ಸುರುಕು ಪೋಪೆ ಐದು ಬುಕ್ಕ ಈ ಬಲವ ಒರೋನೆ ಪೋಪುಂಡು ಈ ಸರ್ತಿ ನಮ್ಮ ಒಂಜಿ ಊರಲ್ಲ ಗೆಂದಿದೆ ಗುರುಕುಲ್ ಒಂಜಿ ಪಟತ್ತ ಶಿಷ್ಯನಕ್ಲೆ ಪಟ್ಟದ ಪಟ್ಟದ ಶಿಷ್ಯನ ನಮ್ಮ ನಿಗಂಟೆ ಪಟ್ಟದನೆ ನಿಗಂಟೆ ವಿಜಯ ಕಲ್ಪನೆ ಪೋಯಿ ನಮ ಪಗ ವಿಜಯ ಕಲ್ಪನೆ ಪೋಯಿ ಎರುಮಾಲು ಊರುದ ಅಂಗದ ಬಿರುಸನೆ ತಂಕದ ಗುರುವಾಯನೆ ಆಲಿ ಅಂಕುರ ಗುರುವಾಯೇ ಎರುಮಾಲೂರದ ಅಂಗದ ಬಿರುಸನೆ ತಂಗದ ಗುರುವಾಯಿನ ಆನಿ ಕಟ್ಟದ ಗರುಡಿನ ಪುಲಿಪಾಯ್ ಕಟ್ಟದ ಗರುಡಿನ ಪುಲಿಪಾವೆ ಜಿಚ್ಚರೆ ಕುಸ್ತಿದ ಕಲತಂದನೆ ಆನಿ ಕುಸ್ತಿದ ಕಲತಂದನೆ ಆನಿ ಕುಸ್ತಿದ ಕಲತಂದನೆ ಆನಿ. ನಮಸ್ಕಾರ. ನಮಸ್ಕಾರ. ನರಮ್ಮನಿ ಪುಟ್ಯರ ಒಂಜಿ ದಿನ, ಸಯ್ಯರ ಒಂಜಿ ದಿನ, ಬದುಕಿನ ಆತು ದಿನಲ್ಲ ಒಂಜಿ ದಿನ ಅಂದು ಬಂಡೆ. ಒಟ್ಟುಗು ಬದುಕು ಬಂಡ ಮೂಜಿ ದಿನ. ಒಟ್ಟು ಒಂಜಿ ಆಕಸ್ಮಿಕ ಸಾವು ಪುನವು ನಿಶ್ಚಿತ ಆಯ್ತಾ. ಮಧ್ಯೆ ಸಾಧನೆ ಪನ್ಪಿನವು ಶಾಶ್ವತ. ಓವು ಓಲಿಪ್ಪೋಡು ಐನು ನಮ್ಮ ಎಂಚ ಉಪಯೋಗ ಮಲ್ತೋನೋಡು ನಮ್ಮ ಓಳು ಉಂತುಂಡ ಎಂಚ ಕೇನು ಇಂದು ನಮ್ಗೆ 24 ವರ್ಷದ ಅಭ್ಯಾಸ ಆತ ನಂದ್ವಿ ಮುಳ್ಳು ಈ ತಾಂಡಲ್ಲ ದೇವರ್ದ ಇಟ್ಟುಂಡು. ಕೆಲವು ದಿಕ್ಕಡು ಬೊಬ್ಬೆ ಬತ್ತ ನಾವು ದೊಂಡೆ ಬುಡ ಇನ್ನೆತ್ತ ಅಂತೆ ಬೇತೆ ದಾಲಾ ಬೇರೆ ಜನ ಆಂಡಲ್ಲ ಒಂಜಿ ಸಮಾಧಾನ ಉಂಡು. ನಮ್ಮ ಈತು ವರ್ಷೋಡು ಈತು ಬಂಗೋಡ್ಲ ಈತು ಮಲ್ತದ ಮುಳ್ಳು ಉಂತೆರ ಕಾರಣ ಏರು ದೇವರ್ಲೆಕ್ಕೊಂದು ಅಭಿಮಾನಿಲು ಅಕಲ್ನ ಆಶೀರ್ವಾದ ಇಜ್ಜಿಂದಂಡೆ ಏರಿ ಅಂದ ಓಲು ಎಂಚ ದಾನೆ ದಾದ ಮನ್ಪಿನ ಮುಖ್ಯತ್ತು 4 ಜನ ನಮ್ಮ ಲೆಪ್ಪು ಇರುಂದಂಡ ಆ 4 ಜನ ನಮ್ಮನ್ನು ಬುಳೆಪ್ಪದಿರು ಲೆಕ್ಕ. ಐಕ್ಕೆ ನಮ್ಮ ಬಾಕಿದೇನು ಪೂರ ಸುಧಾರಿತರು. ಹೊಂದಾಣಿಕೆ ಮೆನ್ಪಿನವು ಜೀವನಡು ಅಗತ್ಯ. ಇಂದು ಎನ್ನ ಜೀವನಡು ಯಾನು ಅನುಭವಿಸಾಯಿನ ತುಲೆ ಎನ್ನ ಅಪ್ಪಮ್ಮೆ ಎನನಿ ಲೋಕಗು ಬುಡ್ದು ಅಕಲ ಆ ಲೋಕವು ಪೋನಾಗ ಒಂಜಿ ಪಾತೆರವಂತೇರು. ಬದುಕಿನ ಏತು ದಿನ ವನ್ಪಿನವು ಮುಖ್ಯ ಮಗ, ಬದುಕಿನ ಆತ ದಿನ ಈ ದಾದ ಮಲ್ತಾ ವನ್ಪಿನವು ಮುಖ್ಯ. ಪಗ ದಾದ ಮಲ್ಪೊಲಿ ತೆ ನರಮನಿವರಿ ಸೈನಗ ವನ್ಪೇರು ಓ ಆರೊಂಜಿ ತೀರಿಯರ ಮಾರ್ಯಾರೆ ಶಕ್ ಆರು ಬೋಡಿತ್ತು 4 ದಿನ ಬೋಡಿತ್ತು ಕೆಲವು ಅಂಡ್ ಆಯ್ಬೋಯ್ನ ಅಮ್ಮ ಒಂಜಿ ಮಾರಿ ಪೋಡು ಇಂದು ರಡ್ಡಿಲ ವಿಷಯ ಒಂಜಿ ಅಂಡ್ ಆಯ್ಕೆ ಅರ್ಥ ಬೇತೆ ಬೇತೆ ಬಾರಿ ಬೇಜಾರುಡು ಆರು ಬೋಡಿತ್ತಿருந்து ಮನೋಡು ಎಡ್ಡೆಂದು ನಾರಂದು ಲೆಕ್ಕ ಒರಿ ಮಾರಿ ಪೋಯೇನಂದೊಂಡ ಆತ ಉಪದ್ರದ ಎಂದು ಲೆಕ್ಕ ಅಂಚ ಅಪಗ ಜೀವನೋಡು ಎಂಚಿನ ಎಡ್ಡೆ ಮಲ್ಪೊಲಿ ನಮ್ಮಡ ಇತ್ತನೇನು ಉಪಯೋಗ ಮಲ್ತೊಂದು ಎಡ್ಡೆ ಮಲ್ಪೊಲಿ ಇದ ಒಂಜಿ ಪಣವಿತ್ತನಾರು ಶ್ರೀಮಂತೆ ಅಂಡ ಊರುಡೋರಿ ಕೊಡುಗೈ ದಾನಿ ಅವಲಿ ಬೇತೆ ಬೇತೆ ಕಾರ್ಯಕ್ರಮ ಅಟ್ಟನೆ ಮಲ್ಪೊಲಿ ಒಂಜಿ ನಿಕ್ಲೆ ಕೊಂದ 4 ಕಲಾವಿದರೆಲ್ಲೆ ಪಡಾದು ದಾನೆಲ್ಲ ಒಂಜಿ ಕೊರೋಲಿ ಅಪಗ ದಾದಾಪುಡು ಆರು ಕೊಡುಗೈ ದಾನಿ ಆದ ಆರಡೈತನ ಸಂಪತ್ತನ್ನು ಎಡ್ಡೆ ಉಪಯೋಗ ಮಲ್ತಲೆ ಕಾಬುಡು ಒರಿ ಬಡವೆ ಅಂಡ ಬಾಕಿ ದಿಕ್ಕಿಡ್ಬೋದು ತನರ್ದಾಪುನ ಸೇವೆಯನ್ನು ಮಲ್ಪೊಡಿ ಅಂಚ ಯಾನ್ ದಾದ ಮಲ್ಪುನಂದು ಯೋಚನೆ ಮಲ್ಪುನಗ ಎನ್ನ ಗುರುಕುಲು ಎಂಕ ಕಲ್ಪಾಯಿನ ಒಂಜಿ ವಿದ್ಯೆ ಇತ್ತು. ಎಂಚಿನವು ಯಾನ್ ಗರಡಿ ಸಾಧಕೆ ಅದು ಬುಳೆ ಒಡು ಗುರುಕುಲ ಆಸೆ ಇಂಬಿ ಎಂಚ ಇತ್ತೆ ಇಂದೆ ಇತ್ತೆ ಇಂಚಾತನಿ ಇಜ್ಜಿಂದಂಡ ಗರಡಿ ಸಾಧನೆ వంట ಎಲ್ಲೇಸೇನ ಒರಿಯನ್ ಪತ್ತದ ಮುದ್ದೆ ಮಲ್ತನ ಉಂಡೆ ಆ ಒಂಜಿ ಇಂದು ಪೆರಡೆ ಪತ್ತು ಪನ್ಪೇರು ಪೆರಡೆ ಪತ್ತು వంట ಗೊತ್ತಂಡೆ ಅವು ಬುಡಿಯರೆಜ್ಜಿ ಬೊಕ ಆ ನಮೂನೆ ಪತ್ತು ಅಂಚ ಪತ್ತು ಪತ್ತದ ಯಾನಿತ್ತೆ ಏರೆಗ್ಲ ಪತ್ತಂದಿಲ್ಲ ಕಾತೆ ಪಂಡ ಅಪಗಂಚ ಇತ್ತೆ ಇತ್ತದುಲ್ಲ ಇಂಚಾತೆ ಅಪ್ಪ ನನದಾದ ಅನ್ಕೊಳ್ಳಿ ಇಂದು ಯೋಚನೆ ಅಲ್ತೆ ಒಂಜಿ ಗರಡಿ ಸಾಲೆ ಮಲ್ತೀನಿ ಸರಿ ಅಲ್ತದ ಒಂಜಿ ಆತ ಜೋಕ್ಲೇನು ಮಾತ ಲೆಪಡಾದು ಏರೆಗ್ ಕಲ್ಪನ ಆಸಕ್ತಿ ಉಂಡು ಅಕ್ಲೆಗ್ ಕಲ್ಪ ಉಂಡು ಎಡ್ಡೆ ವಿಷಯ ಆತ ಕಲ್ಪೇರ ನಮ್ಮ ಏರೆಗ್ಲ ಕಲ್ಪಾವಳಿ ಆಂಡ ಕಲ್ಪನ ಆಸಕ್ತಿ ತಗಲಿ ಹತ್ತು ಜನ ಅಂದ್ ಪನ್ನೇರವನ್ನಲ್ಲಿ ಯಾನ್ ಬಾರಿ ಮಲ್ಲ ಗುರು ಯಾನ್ ಆತು ಜನ ಕಲ್ಪಾದೆ ಯಾನ್ ಈತು ಜನ ಕಲ್ಪಾದೆ ಇದೆ ಉದಾಹರಣೆ ಲೆಕ್ಕ ಬಡ್ಲಿ ಈರೇ ಏತೋ ಜನಕ್ಕೂ ಭಾಗವತಿಗೆ ಕಲ್ಪವರು ಮಾತಿರ್ಲ ಭಾಗವತೇರ ಆಪೇರ ಅಪಗ ಅಂಚ ಕಲ್ಪಾದಲ ಸುಖೆಜ್ಜಿ ಕಲ್ತಿ ಕೈನ ಉಪಯೋಗ ಮಲ್ತಳು ಐತಿ ಈರ್ನ ಗುರುಕುಲ್ಲೆಕ್ಕ ಒಂಜಾಂಡಲ ಮಲ್ಲೆ ಜವು ಲೋಕ ಗುರುತಿಸವಲೆ ಕೊನ್ನವ ಅವಳು ಅಂಚಿನ ಶಿಷ್ಯನ ತಯಾರು ಮಲ್ತಿರತ್ತ ಈರ್ನ ಗುರುಕುಲು ನಿಜವಾತಾರ ಮಲ್ಲ ಒಂಜಿ ಸಾಧಕ ಸಂತೆಡು 1000 ಜನ ಸೇರ್ಸವನು ಹಿಡ್ದು ಎಡ್ಡೆ ಎಡ್ಡೆ ಅಂದ್ರೆ ಒಂಜಿ 10 ಜನನು ತಯಾರು ಮಲ್ತಾನೆ ಯಾವನು ಸತ್ಯ ಅಂಡ ಎನ್ನ ಒಂಜಿ ಗ್ರಾಚಾರ ತುಲಿ ಈತಿ ಎನ್ನಿ ಎನ್ನಿದಿ ಎನ್ನೊಂಜಿ ಆನೆ ಬರ ಇಂಚನೆ ಉಳ್ಳ ಏತು ಜೋಕುಳಿ ಕಲ್ಪೆರ ಅಂಡ್ ಕಲ್ತದ ವರ್ಷ ವರ್ಷ ಅಕಲಿನ ಮುಗಿತದ ಅಕಲು ಪೋಂದುಲ್ಲೇರು ಒಂಜಿ ರಡ್ಡು ಜನ ಮಾತ್ರ 4-5 ವರ್ಷ ಆಂಡ್ ಮೂಲೇ ಸೈಯೊಂದುಲ್ಲೆ ಅಕಲು ಕಲ್ಪುವೆರ ಆತ ಎಂಕೆ ಕಲ್ಪವೇರ ಒಂಜಿಲ ಗೊತ್ತಾಗುಜಿ ಬೊಕ ಅಕ್ಲೇನ್ ದುಡ್ದು ಸುಖೆದ್ದಿ ನಮ್ಮ ಮುದ್ದೆಲಂತೆ ಗಟ್ಟಿ ಬೋಡು ಸತ್ಯ ಅಕ್ಲೇನ ಹಾಲು ಮಲ್ಪುಲ್ಲೇ ಎಣ್ಣ ಮಗಿ ಮಗೆಯಲ್ಲಿ ಮಗೆಯಲ್ಲಿ ಇನಿ ಇರೆಗ್ ಇನಿ ಅಂತ ಗೊತ್ತಾಯ್ತು ಅಂದಾದ್ ಮಾದೇಶೇಂದಿ ಆಯೆ ಬತ್ತನ ಜೋಕ್ಲೇನ ಹಾಲು ಮಲ್ಪೆರ ಆಯೆ ಒರಿಯವ್ ಆಯೆ ಆಯ್ತು ಉದ್ದಾರ ಪೂಜೆ ಬಾಕಿ ತಗಲೇನು ಉದ್ದಾರ ಆಯರ ಬುಡು ಪೂಜೆ ಆಗೊಂಜಿ ಸಂಘೋಗೇರಲ್ಲ ತಿಕ್ಕುವೆರ ಅಂಚಿನವಿ ಬೊಕ ಈ ಮರ್ಲಿರ್ನೊಟ್ಟುಗು ಸೇರ್ಂಡು ಎಡ್ಡೆಂದಿನ ಮರ್ಲಿನೇ ಅಪಣತಿ ಇತ್ತೈತೆ ಎಂಕಲ ಮಂಡೆ ಹೆಚ್ಚಾತನೆ ಎನ್ನ ಮಗೆ ರಡ್ಡು ಜನ ಶಿಷ್ಯರ್ನಕ್ಲು ನನ್ನ ಒಂಜಿ ವಾರ ಕರಿಂಡ ಯಾನ್ಲ ಅಕ್ಲೇರ್ದು ಕಡೆ ಆಪೇನ ಅಂದು ಏರ್ಡ ಪನ್ಪಿನಿ ಮುಂದೆ ಈತು ಬರ್ತಾನೆ ಯಾನ್ ಈರ್ಡ ಪಾತೆರಂದು ಲೆಂಡ ಈತ ಜೋರು ಪಾತೆರನು ಅಡೆ ಮುಟ್ಟಕೇನು ಜ ಅಪ್ಪ ಎನ್ನ ಇಲ್ಲಲಿತ್ತನೆ ಎನ್ನ ಮಗೆ ಓಡಿ ಸಯ್ಯರವತೇನ ಇತ್ತುನ ಪೂರ ವಯಸ್ಸೋಲ್ವಿ ಓ ಇತ್ತುನ ಕಾರ್ಯಕ್ರಮ ಒಂಜೊಂಜಿ ಪಂಡದ ಸುಖ ಇತ್ತು ಆಯ್ ಇಜ್ಜಂದನ ರಂಗೋನಿ ಇಜ್ಜಿ ಒಯ್ಕ್ಲ ಬರ್ಕತ್ತು ಇಜ್ಜಿ ಮಾತಾಡ್ಲ ಬರ್ಪಿನಿ ಕಾರಾಡವನು ಪೋಪುನಿ ಅಕೇರಿಗೆ ಯಾನ್ ಎನ್ನ ವಿದ್ಯೆ ಕಲ್ಪ ನೆಟ್ಟಾಂಡಲ ಒಂಜಿ ನಿಗಂಟು ಉಂಟು ಒಂಜಿ ವರ್ಷ ತಿರ್ಗಾಟ ಅಂತೆ ಐಡ್ಲ ಬರ್ಕತ್ತಿಜ್ಜ ಐಟ್ಲ ಪೋಯಿ ಇತ್ತ ಅಪಗ ಅಪಗ ಅಲ್ಪ ಅಲ್ಪ ಒತ್ತೊಂಡು ಒತ್ತೊಂದು ಎಂಕ್ಲೆಗ್ ಉಪದ್ರ ಎಂಕ್ಲೆಗ ಅಂಡ ನನ್ನ ನಿಕ್ಲೆಗಲ್ಲ ಮಣಿಪಂದಂತೇರ ನಿಕ್ಲೆಗ್ಲ ಎತ್ತು ನಾಡಿಗೆ ಎತ್ತ ಹೊಡ್ಚ ಆಯಾಗ ಎತ್ತು ಬರ್ತಕಲ್ಲ ಪೋಂಡ ಆಪುಂಡು ನಿಕ್ಲೆಗ ಆಪುಂಡ ಓಟಿ ಪೋತೆನ ಓ ಮಾದೇಶ ಆ ಬುರ್ದುಡುಲ ಬತ್ತನೆ ಬೇಗಡು ಪೋಡುನನ್ನು ವಾಮನಿಲ ಆ ಬುರ್ದುಡುಲ ಬತ್ತನೆ ಬೇಗಡು ತಿರುಗೊಂದ ದಿನ ಮಾದೇಶೆ ತಿರುಗೊಂದ ದಿನ ಮಾದೇಶೆ ಆ ಆ ಆ ಬುರ್ದುಡುಲ ತಿರುಗೊಂದು ಬೇಗನೆ ಬತ್ತನೆಯ ಪಗಲ ಮಾದೇಶೆ ಬತ್ತನೆಯ ಪಗಲ ಮಾದೇಶೆ ತರ ತರ ನಡಕಂದು ತರ ತರ ನಡಕಂದು ಹರ ತರ ಹರ ತರ ಹರ ತರ ನಡಕಂದು ಪರ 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 ತೊಂದು ಪರ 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 ತೊಂದು ಪರ ತೊಂದು ಹರ ತರ ನಡಕಂದು ಪರ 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 ತೊಂದು ಗುರು ಗುರು ಗುಲುಗುದು ಆ ದಿನಲ ಕೋಯಿನ ಚಲ ಬತ್ತನೆ ಬೇಗಡು ಆ ದಿನ ಪಗಲ ಮಾದೇಶಿ ಆ ದಿನ ಪಗಲ ಮಾದೇಶಿ ಮಾದೇಶಿ ಮಾದೇಶಿ. ಅಪ್ಪಾಜಿ ಅಪ್ಪಾಜಿ ತಾನೆ ಮಗ ಅಪ್ಪಾಜಿ ಅಪ್ಪಚ್ಚತ್ ಅಪ್ಪಾಚಿ ತುಂಬಾ ತೀರ್ನ ಪುನತ್ತ ಪಾದಕ ಪುಟ್ಯ ಬರುತ್ತೆ ಪುಣ ಈ ನೀವು ನಾನು ಪುಣಾನೆ ಏನ ಪುನೀತ ಪಾದ ಒಂದಿತ್ತ ಪುನಿತ ಮುಂದೆ ನಂದ ಸರಿ ಮಾಡ್ತಾರೆ ಒಂದು ಸುರುದ ಇಂಚನೆ ತಪ್ಪಜಿ ಆಯ್ತಾ ಇಂದ ಬೋರ್ಡನ್ನ ನಿಕ್ಕು ಬೋರ್ಡ್ ಐನಡಿ ದೀವನು എന്നോട് ಮಾತ ಪಂಡ್ರೆ ಅಪ್ಪಾಜಿ ಆ ಬನ್ನಿ ಅಧ್ಯಯನ ಕೇಂದ್ರ ಅಧ್ಯಯನ ಮಂತೊಂದು ಪುನಃ ಪೊರ್ತು ಹೌದು ಅಧ್ಯಯನ ಕೇಂದ್ರ ಅಧ್ಯಯನ ಕೇಂದ್ರ ಅಂದ್ರೆ ನಮ್ಮ ಕಲ್ಪ ಅವರು ಅಂದ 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 ಅಲ್ಪ ಅಧ್ಯಯನ ಮಂತೊಂದಿತ್ತೆ ನನ್ನ ಮಂಡೆಗೆ ಪೊಗ್ಗುಣೊಂದು ಬನ್ನಾಗ ಬಾಲೆ ಮಾದೇಶ ಬಲ ಒಂದು ಪಂಡರೆ ನಿನ್ನ ಮಂಡೆಗೆ ಪೊಗ್ಗುಣು ನನ್ನಗ ಅರ್ಥ ಆಪುಣೊಂದು ಅನಗ ಅರ್ಥ ಆತಜಿ ಆದ್ರೆ ಆನಗ ಆನಗ ಬಾಲೆ ಮಾದೇಶ ಇಂಚಿ ಬಲ ಬಂದೆನ್ನ ಬರೋಗು ಭಂಗ ಕೋರಿಯ ಯಬ್ಬೋ ಕೈಲಾಸಡು ಭಾರ್ಗವೇ ವಿದ್ಯೆ ಕಲ್ತು ಇಂತೀನಿ ಅಪ್ಪಾಜಿ ದಯಗೆ ಬದಲುತ್ತಾರೆ ಯಬ್ಬೋ ಏನಾರ್ದ ದಾನೆ ಅವನು ಏನೇನು ಕಾಡು ಮಗ ದಾಂಡ ಮುಲ್ತು ಪುನಃ ಕೊನೆಯಾರ ಮಸ್ತ್ ದೂರ ಉಂಡು ಎಮ್ಮೆ ನಡ್ದು ಬಲ್ಲಿ ನಿಕ್ಕ ಆಪುಜಿಂಡ ಇಂದು ಈತೆಯಲ್ಲಿ ಆಯ್ನಿಟಂಡು ಒಲ್ಲ ಮಲ್ಲ ಕೊಡ್ತು ನಂಬಿ ಇಡೀ ಕಾನೀರು ಬಲಿ ಇದ್ವಿ ನಾನು ಅಮ್ಮೇರ ಎನ್ನ ಅಮ್ಮೇರಾದಿನಲ್ಲಿ ಪುನಗ ಅಮ್ಮೇರಾದ ಅಮ್ಮೇರಾದ ತಮ್ಮೇರೆ ಆರಂಚಿನ ನಾಟಕ ಆಲ್ತೊಂದುಲ್ಲ ನಮ್ಮಳು ಎನ್ನ ಅಮ್ಮೇರೆನಲ್ಲಿ ಪುನಗ ಮಗೇನೆ ಯಾನು ಪರೊಂದು ಬರ್ಪುನಗ ಎನ್ನ ಧರ್ಮ ಈ ಪರೊಂದು ಬತ್ತಂಡ ಇಂಚನೆ ಒರಿಯುಜ ಮಗ ಪಾರೊಂದು ಪಾರೊಂದು ಬರ್ಪುನ ಎನ್ನ ಧರ್ಮ ಕೆಲವು ಅಕ್ಷರನು ಓಳು ಬಗ್ಗವಡ ಅವಳೇ ಬಗ್ಗವಡ ನಿಂಗೆ ಪುರ್ಸೊತ್ತಿ ಜಾಮೇರೆ ನಿಕ್ಕು ಪುರ್ಸೊತ್ತಿ ಈರೆಗೆ ಪುರ್ಸೊತ್ತು ನತ್ತಿ ಅಂದ ಬಗ್ಗ ಒಂದು ಗುಳ್ಳುಗ ಅಂದ ಆಮೇಲೆ ನಾನೇ ಕಷ್ಟ ಬರ್ತೀನಿ ಏರೇರ್ದು ಕಷ್ಟ ಬರ್ತೀನಿ ಏರೇನು ಕಾಡ್ಪೋಡು ಏರೇನು ತೋರು ನೀನರ್ದು ಹೂಳು ಆಪುಜಿ ಅವ್ ನಿಗಾಂತ ಗೊತ್ತಿಲ್ಲ ಎಂಕ್ ಏರೇರ್ದುಲ ಬಂಗಾಯಿನತ್ತು ಬಕ ಎಂಕು ಒಂತೆ ನೀನರ್ದೇ ಬಂಗಾಯಿನ ದಾಯಗ ಅಮ್ಮೇರೆ ಬಕ್ಕ ಎಂಚಿನಂಬೆ ತಾನೆ ಅಂತೆ ಒಂಜಿ ವೈನ್ ಅಲ್ಲೊಂಜಿ ಕಡೆ ಕೊಡಿ ಎತ್ತವಡು ವೈನ್ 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 ಅಂದಲ್ಲ ಹಾ ವೈನ್ ಅಂದಲ್ಲ ಕಡೆ ಕೊಡಿ ಎತ್ತವನು ಕಡೆ ಕೊಡಿ ಎತ್ತವಡು ಮಾತೆಲ್ಲ ಅರ್ಧಂಬರ್ಧ ಮಲ್ಪಲತ್ತು ಇಜ್ಜಮ್ಮೇರೆ ನಾನು ಭಾರಿ ಸಂತೋಷದಲ್ಲ ದಾಯೆ ದಾಯೆ ಈ ಜನ್ಮ ಪನ್ಪುರ ದೇವರೇ ಕೊಡ್ತೀನ ಪೂರ್ವ ಜನ್ಮದ ಸುಕುನುಂಡದ ಫಲ ಸುಕುನುಂಡದ ಎಲ್ಲುಂಡದ ಉಜ್ಜೆ ಬಿಟ್ಟು ದೀಪೆ ಸುಕೃತದ ಸುಕುನತದ ಫಲ ಅಮ್ಮೇರಾದ ಅಮ್ಮೇರಾದ ಇರಂಕ ಪುಟ್ಟಿಯಾರು ಎಂಚ ಅಮ್ಮೇರಾದ ಎಂಕೀರು ಪುಟ್ಟಿಯಾರು ಯಾನು ಯಾನಾಗ ಪುಟ್ಟಿನಿಗೆ ಮತ್ತೆ ಅಮ್ಮೇರಾದ ಎನ್ನ ಎನ್ನ ಒಬ್ಬ ಒಂಜಿ ಕರ್ಮದ ಫಲ ಈ ಮಗೆಯದು ಪುಟ್ಟುದು ಸೈತಿನಿ ಆ ಪುಟ್ಟುದ ಸೈದುಜ ಇಜ್ಜಿ ರಟ್ಲ ಒಂಜೆ ತಮ್ಮೇರೆ ಆತ್ತಾತ್ ಮಗೆ ಮಗೆನೆ ಅಮ್ಮೆ ಅಮ್ಮೆ ಅಮ್ಮೆನೆ ಅಂಡ ಅಮ್ಮೆ ದುಂಬ ಮಗೆ ಬುಕ್ಕ ಅತ್ತೆ ಅಮ್ಮೇರೆ ಅಮ್ಮೇರೆ ಮುರಣಿ ಪಾತಿರ್ನ ಕೇಂಡ ಇರು ಎಂಚ ಬರಿತ ಗುರುಮಠದ ಪನದಿತ್ತಾನೆ ಇರ್ನ ಜೋಕ್ಲೆ ಎಡ್ಡೆ ಸಾದಿಡಿ ಬತ್ತೀರು ಇರು ಸೈತನಲ್ಲಿ ಇರ್ನ ಪೊರ್ಲುದೊಂಜಿ ಬೊಜ್ಜ ಮಂತಲ್ಲಿ ಎತ್ತವೇರು ಅಂದ ನೀನಾರ್ದ ಅವಳ ಅಲ್ಲಿ ಈರು ಎತ್ತೆ ಮಲ್ಪೊಚ್ಚಿ ಈರು ಸೈತ ತುಲೆಮ್ಮೆರೆ ಇರ್ನ ಬೊಜ್ಜ ನಾಲೂರು ಕೊಂಡಾಡಡು ಅಂಚ ಮಾಲ್ತಿಜಿ ಎನ್ನುವುದರ ಮಾದೇಶ ಇದೆಲ್ಲ ಮಗ ಯಾನಾರ ಸೈತದ ತೂವಡ ಯಾನು ಸೈತ ತೂಪುನ ಇಂಚನೆ ಪಾತ್ರೆ ನೀನು ಕೆರ್ದು ತೂಪೆ ಬೊಜ್ಜ ಅನ್ಪೇರೆ ಸೈಯೋಡತ ಸೈಯಡು ಅಂಡ ಕಾಪುನ ಐಕೇನಾ ಈರೆಗೆ ಗೊತ್ತಾವಚ್ಚ ಮನ್ಪೇನು ಜನ ಸೈತಿ ಮುಖ ಗೊತ್ತಾಪುಣ ಹಾ ಸೈತಿನ ಗೊತ್ತಾಪು ಜೊತ ಅತ ಅಂಚ ಪಕ್ಕ ಹಾ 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 ಇನ್ನು ಇಂಚಿನ ಇಂತ ಏನ್ ಅಧ್ಯಯನ ಕೇಂದ್ರ ಅಧ್ಯಯನ ಒಂದು ಅಧ್ಯಯನ ಅಂದು ಮಲ್ತೋ ಇರ್ತೀನಿ ಅಂದನ್ ಸಮ ಅಧ್ಯಯನ ಅಂಡ ಅಂದು ಈರ್ ಕಲ್ಪ ಏನೋ ಶೋಕ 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 ಮಾತ ಶ್ಲೋಕ ಅನ್ನನ್ ಶ್ಲೋಕ ನೀನನ್ ದೀವೊಂದು ಎಂಕ್ ಓದೊಂದಿತ್ತೆ ಊದೊಂದತ್ತು ಓದೊಂದಿತ್ತು ಅನ್ನನ್ನ ಅಪಗಲೆತ್ತಾರ ಅಂದ್ ಯಾನೋರಿ ಏನಪ್ಪನು ಗುರು ಮಟ್ಟಾಡು ಅತ್ತೆ ನಾವೇನೇ ಕೇಳಿ ತಾನೆ ಇತ್ತೆ ಬಾಕಿ ತಕ್ಕಲ ವಿಷಯ ಬುಡ್ಕ ನಿಕ್ಲೊಂಜಿ ಮೂಜಿ ಜನ ಏಪೊಲ ಸರಿ ಇಟ್ಟು ತೂವ ನೋಡಪ್ಪ ಅತ್ತ ಎಂಕ್ ಬಾರಿ ಬೇಜಾರ್ದಾದ ಗೊತ್ತುಂಡ ತಾನೆ ಮಾತೆರ್ನ ಇಲ್ಲದ ದೋಸೆ ಎಲ್ಲ ಒಟ್ಟೇನಿ ಅಂಡ ಎನ್ನಿಲ್ಲದ ಕಾವಲಿಯೇ ಒಟ್ಟೆ ಅಂಡ ಅಂದ ಕಾವಲಿ ಒಟ್ಟವರ ಕಾರಣ ಏರು ಈರೆ ಆ ಜೋಕುಲಂದ್ರೆ ಸಸರ ಅಂತ ಪಾತಿರುವರು ಸಸರ ಇರ್ನ ಮಗೆ ಬಂದ ಕೊಂಚ ಮಾನಾದಿಗೆ ಕೊರ್ಪುನ ಮುರ್ದು ಅಕ್ಕಲಟ್ಟಿಗೆ ಅಕ್ಲೆ ಸಮಾಜ ನನ್ ತೂಪರ್ ಅಂದ ಹೆಂಗ್ ವಿಶೇಷ ಸ್ಥಾನಮಾನ ಕೊರಡು ಹೆಚ್ಚಿನ ಸ್ಥಾನಮಾನ ನಿಕ್ಕು ಸ್ಥಾನ ಕೊರಲಿ ಮಾನ ಒಲ್ತು ಸಾವು ಕೊರ್ಪಿನಿ ಇರ್ಲ ಅಕ್ಕಲಟ್ಟಿಗೆ ಅಂದ ಮತ್ತೆ ನಕ್ಕುಲೆ ನನ್ ಪಕ್ಕ ಮರ್ಯಾದೆ ಕೊರ್ಪೇರೆ ಹೆಂಗ್ ಸ್ಥಾನ ಕೊರ್ಪಿನಿ ಮಾನ ನಮೂನೆ ಸಂಪಾದನೆ ಮಲ್ಪುನಿ ಅಂದ ಅಂದ ಮಗೇಂದ್ ವಂಡಿತ್ ನಿಕ್ಕು ವಿಶೇಷವಾದ ನೀನಂತ ಯರಾಪುಜಿ ಎಂಕ್ ಮಾತ ಶಿಷ್ಯರ್ಲ ಜೋಕುಳ್ಳೆ ಕೊಣಿ ಅಂದ. ಅಂಚಂದ ಮಗೆ ಈ ಆ. ಅಕ್ಕಲ್ನೊಟ್ಟಿಗೆ ಇಪ್ಪಣಗ ಶಿಷ್ಯರ್ಲೆ ಕೊಣಿ ಅಂದ. ಹೆಚ್ಚು ಕಮ್ಮಿ ಆಲ್ತೊಂಡ್ರ ಆಪುಜಿ ಸಮ. ಅವ ಸರಿ. ಅಕುಲು ಒಲ್ಲೇರು ಅಗಲ ಲೆಪ್ಪ ಲೇಪು ಲೇಪು ಬಾಲೆ ಮಾಬಲ ಬಾಲೆ ಹೆಚ್ಚಿನ ಬಾಲೆ ಮಾಬಲ ಉಲ್ಲೇರ ಉಲ್ಲೆ ಎನ್ನ ಬಿರೋಡ ಅಧ್ಯಯನಕ್ಕೆ ಅತ ಅಧ್ಯಯನಕ್ಕೆ ಅಲ್ಲ ದೇವೆ ರೆಡ್ಡೆ ಮಲ್ಪುಣ ಮಲ್ಪಡಿ ಎನ್ನ ಆಕ್ಷೇಪ ಇಜ್ಜಿ. ಅಂತ ನಂಗೆ ಎಟ್ಟಾರು ನಿಜ ಎಡ್ಡೆ ಮಾರೆ ಆಯ್ ನಾನೂರು ನಾನೂರಿ ಮಂತ ಅಂಚ ಒಟ್ಟಾರೆ ಬರ್ಪಿಗೆ ಒಟ್ಟಾರೆ ಆರ್ಪಿಗೆ. ಎಂಕೊಂಚೂರು ತಾಳ್ಮೆ ಉಂಟು. ಆ, ಆಯಗಂಡ ಇತ್ತ ನಿಕ್ಕಂಡ ಏತ್ತಿಗೆ ಆಯಗಂಡ ಏತ್ತಿಗೆ ಅವ್ನು ಬೊಕ ನಿಕ್ಕಂಡ. ಒಟ್ಟಾರೆ ಆರ್ಪಿಗೆ ಗಂಡ ಏತ್ ಲಾಪುಂಡು ಏತ್ ಕೊರ್ನ ಲಾಪುಂಡು ಕೊರ್ನೆಡ್ದು ದೆತ್ತುಂಡ ಜಾಗ್ರತೆ ಇನ್ನಿ ಎತ್ಕೊಂಡಲ್ಲ ಹಾಪುನಪ್ಪ ಬಕ ಬಂಡ್ರೆ ಅಲ್ಲಿ ಈ ಐನ ಆಡವ ನೋಡಿ ಏನಡೆ ಉಂಡ್ರೆ ಅಲ್ಲಿ ಬೇರೆ. ಕೊರ್ಪಿನಿ ಗುರಾಯಿ they ಒಯ್ಸೊಂದು ಏನ ಏರು ವಯಸ್ಸನ್ನು ಒಯ್ಸೊಂದು ಗುರು ಮಟ್ಟದ ಮಗ ಅತಿಯಾನೆ ಇತ್ತೆ ಒಂದು ಏರ್ನ ಏರ್ನ ಓ ಗುರುಮಠ ಏರ್ನ. ಓ ಗುರುಮಠ ಎನ್ನ ಹಾ. ಜಬದಾರಿ ಬುರಂದ್ಯಾನ ಆಯ್ನ ಹಾ. ಇನ್ನ ಮಗೆತ ಮಗೆತ. ಎಂಗುಲು ಶಿಷ್ಯರ್ನಾಗ ಓ ಶಿಷ್ಯರ್ನಾಗ ಶಿಷ್ಯರ್ ನಗಲ ಹತ್ತು ಮಾರೆ ಹಾ. ಶಿಷ್ಯರ್ ಶಿಷ್ಯರ್ನಾಗ ಇರ್ನಾಡೆ ಕಲ್ತದೆ ಅರೆ ಸಬ್ಬಾಸ್ ಒರಿ ಶಿಷ್ಯ ಇವತ್ತು ಗುರುಟಗೆ ನೀರ್ನಾಂಡೆ ಕಲ್ತದು ಏ ಜನ ಜೀವಮಾನ ಆತಜಿ ಮಗ ಅತ್ ಹೀರೆ ಕಲ್ತದೆ ಎಂಗ್ಲೇಗ್ ಬರೋಡತಿ ಆ ಅಂಚ ಹಾ. ಸರಸ್ವತಿ ಹಾ. ಇತ್ತೆಲ್ಲ ಏನ್? ಆ? ಏರ್ ಲಿಂಗಪ್ಪಣ್ಣನ ಮಗಲು ಸರಸ್ವತಿಯ ಅಂದಂದು ದೂರ ಇವನಿಗೆ ಆಲ್ ಬಂಗಾಡಿ ಸುಂದರ ನಾಡಿ ವೈನಗೆ ಹೇಗೆ ಆಯ ದುಂಬರ ದಣ್ಣ ಬರೆದು ಕೊಡ್ದು ಬೋತೆಗೆ ಅಂದ. ಬೆಟ್ಟು ದಿಪ್ಪ ಸರಸ್ವತಿ ಬಂಡ ಅಪ್ಪೆ ಬರೀತೀನಿ ರಿಬೆ ಕಡಬದೆ ಸರಸ್ವತಿ ಪಂಡ ದೇವಿ ಆ ನಂக்கு ಇರ್ ದೇವರನ್ನು ಸುರುಕ್ ಮಾಡು ಬರವ್ಗು ಮೂಲ ಅಪ್ಪೆ ಸರಸ್ವತಿ ಆ. ಇನಿಕ್ಕಲ ವೀಣೆ ಮೀಟೋಂದು ಲಲ್ದಾಯೆ they ಎನ್ನ- ಗೊತ್ತಿದ್ದ ಆ? ಗೊತ್ತಿದ್ಯಾ ಚಕ್ ಪಂಡ ಇನ್ನ ಅರ್ಥ ಆ. ಎನ್ನವೇ ಕಲ್ತದ ಆತಜಿ ಆ. ನಾನು ಏನನ್ನ ಆರಾಧನೆ ಮಲ್ಪುನ ನಿಖಲು ಕಲ್ತದ ಮುಗ್ಗೆರೆದ್ದಿ ಆ. ಜೀವನ ಪನ್ಪಿನ ಒಂಜಿ ಮಲ್ಲ ವಿಶ್ವವಿದ್ಯಾನಿಲಯ ಆ. ಅಲ್ಪ ಒಂಜೊಂಜಿ ಪಾ ಅನುಭವ ಒಂಜೊಂಜಿ ಪಾಠವನ್ನು ಕಲ್ಪವನು ಎಂಚವ್ ಎಂಚವ್ ಆಮೇಲೆ ಎಂಚ ಪೊರ್ಲುದ ಜೀವನ ಕರಿಪೊಡು ಜೋಕುಲೇ ಪೊರ್ಲುದ ಜೀವನ ಕರಿಪೊಡು ಜೋಕುಲೇ ನನದು ಬುಗುಲ ಪುಲ್ಲ ತೆಲಿಗೆಡು ನನದು ಬುಗುಲ ಪುಲ್ಲ ತೆಲಿಗೆ ನಲಿಗೆಡು ಮೋಕೆಡು ಸಾಕಿನ ಜೋಕುಲು ನಿಕುಲು ಎನ್ನ ಮರ್ಯಾದಿ ಒರಿಪೊಡು ನಿಕುಲು ಎನ್ನ ಮರ್ಯಾದಿ ಒರಿಪೊಡು ಜೋಕುಲೇ ಎನ್ನ ಮರ್ಯಾದಿ ಒರಿಪೊಡು ಪೊರ್ಲುದ ಜೀವನ ಕರಿಪೊಡು ಮರ್ಯಾದಿ ಒರಿಪೊಡು ಜೋಕುಲೇ ಆ ಆ ಆ ಜೋಕುಲೇ ಸಬ್ಬಸ್ ಅಬ್ಬಸ್ ವಾಪರ ಸಂಗಡಿಯ ವಾವರೆ ಅಬ್ಬ ಸೇರಿ ನಿನ್ನ ಸಿದ್ಧ ಮೇರ್ನ ಮಗ್ಗಿನ ಎಡ್ಡೆ ಅಂಡ ಬನ್ಪೇರು ಶಬಾಸ್ ಆ ಆರ ಒಟ್ಟಿದ್ದ ಪಂಡ್ರೆ ಅಲ್ಲಿ ಸುಭಾಷ್ ಏರು? ಒಟ್ಟಿದ್ದ ಆಯ್ದೆ ಬಂದು ಸುಭಾಸ್ ಪಂಜದೆ ಮುಖ ಶಹಬಾಸ್ ಶಾಬಾಸ್ ತುಲಾ ಆ. ಜೀವನಡು ಅವಕಾಶ ಪನ್ಪಿನವು ತಿಕ್ಕುಣನೇ ಕಡಿಮೆ ಆ. ತಿಕ್ ಈನ ತಾಳ ಮೊದ್ಲೇದವಳು ಆಯ್ ಈ ಏರ್ನ ಜಬ್ಬಾರ್ ಸಮನಟ್ಟು ಉಂಟದನ್ನ ಮಾರ್ಲೆಲ್ಲ. ಈರ್ನ ಮಗೆ ಅಂದವು ಆಯ್ತಾನೆ ಈರ್ನ ಎಂಕಲಲ್ಲ ಶಿಷ್ಯರು ನಾಗ. ಇಂಕೆ ಈ ಅನುಮಾನ ಬೈಜಿ ಮಾರೆ ಏರೇರ್ಡ ಮರ್ಯಾದೆ ಪಾಚ್. ಮೋನೆ ತುನಗ ಅಕ್ಲೆ ಕಂಚ ಅಂದಾಜ್ ಮೋನೆ ನಿಗಲ ಕುಟುಂಬ ಸರಿ ಅದೇ. ಮೋನೆ ತುದು ಲೆಕ್ಕ ಪಾಡ್ಯಾರೆ ಬಲ್ಲಿ ಮಗ. ಇತ್ತ ಕಾವಲಿ ಕಪ್ಪಿಪುಡು. ಅಂದೆ. ದೋಸೆ ಬಲ್ದಿಪ್ಪುಜ. ಅಂದೆ. ತಾಯೆ. ಅವು ಅರಿ ಕಡೆದು ಮಲ್ಪುಣತೆ, ಕಾವಲಿ ಕಡೆದು ಮಲ್ಪುಣ. ಬಂದ ಬೊಲ್ದತ್ತ ಅಂಚ ಬಿ ಅಪ್ಪೆ ಲೆಕ್ಕ ಅಪ್ಪೆ. ಗೊತ್ತಾಂಡ ಕಾವಲಿನ ತೂ వచ్చి ನಾನು. ಅಪ್ಪೆ ಎಂತ ಉಂಡ? ಕಾವಲಿಂದು వచ్చి ದಿಕ್ಕೆಲಿಂದುಲ ಬಾಸ್ ಹೆಜ್ಜಾದ್ರ. ಆಯ್ತು, ಆಯ್ ಮೋನಿನ ಒಂಜಿ ಲಕ್ಷಣ. ಆಯನೇ ಲಕ್ಷಣ. ಅನಂತ. ಆಯನ ಮೋನೆ ಅವಲಕ್ಷಣ. ಅನಂತ. ಅಂಚಾದ ಹೌದು. ತಿಕ್ಕಿನ ಅವಕಾಶ ಉಪಯೋಗ ಮಲ್ತೊಂದು ನಮನು ನಮ ಸಮಾಜಕ್ಕೂ ತೋಜಾವುನ ಪ್ರಯತ್ನ ಮಲ್ಪೊಡು. ಅನಂತ. ಅವು ಬುಡ್ದು ತಿಕ್ಕಿನ ಅವಕಾಶ ಪೊಕಾಡೆ ಬುಡ್ಚಾಂದ್ರ ಮಾತ ಮಲ್ತದೆ. ಚೆಕ್ಕೆ. ಬೊಕ್ಕೊರಿನ ಮರ್ಯಾದೆ ಪೆರವಲ್ಲಿ. ಒರಿಯೋರಿ ಒರಿತೋನು. ಆತ ಇತ ಒರಿ ಎಡ್ಡೆ ಸಾಧನೆ ಮಲ್ಪಣಗ ಎಂಚಗೇನು ಎಂಚ? ಈ ಹುಡುಗನ ಅಪ್ಪೆಮ್ಮೇರೋ, ಈ ಬಾಲೆಗೆ ಕಲ್ಪೈನ ಗುರು ಏರೋ, ಆ ಗುರುಕು ಆಯರ್ದಾರ ಮರ್ಯಾದೆ ದಿಕ್ಕುಡು. ಅವೇ ಒರಿ ದೆತ್ತವನ್ನೇ ದಳ ಬೇಲೆ ಆಲ್ತರ ಬೇಗ ಮೂಜಿಗಾಸ್ತ ಕಲ್ಪೈನ ಗುರು ಅಂದ. ಈ ರಾಮಟ್ಟಗು ಒಂಜಿ ಮಂಡೆ ಹೆಚ್ಚ ಮಲ್ಪೊಡ್ಡಿ ಗುರುಕುಲೆ ಈರೇಗ ಮರ್ಯಾದೆ ನಿಗಾಂಟು ಉಂಡು ನಾಂಡ ಒರಿತು ಕೊರ್ಪುನ ಜವಾಬ್ದಾರಿಯನ್ನ. ಎಂಕ ದೆಟ್ಟು ಒಂಜಿ ದ್ವಂದ್ವ ಅರ್ಥ ಉಂಡು. ಪಂಡ ನಿಗಾಂಟು ಉಂಡು ದಾಂಡ ಒರಿತು ಒರ್ಪುನ ಈ ಎಂಚಿನ ಸಾವುನು ಒರಿತು ಒರ್ಪುನ ಅಬ್ಬೆ ಈರ್ಟ ಏನಾಟ ಉಂಡು ಉಂಡ ಐದು ಹೆಚ್ಚ ಮಲ್ತು ಒರೋಡು ಹೆಚ್ಚ ಮಲ್ತು ಈರ್ಟ ಉಂಡತ ಏರ್ಲ ಕೇರ್ನ ಎಂಚ ಮನಡು ಅವು ಏರು ಮಾರೆ ಆ ಹುಡುಗೆ ಏರ್ನ ಶಿಷ್ಯೆ ಆತ ಮಲ್ಪ ವೆಂಕಳು ಎರ್ಮಾಲ ವೆಂಕಪ್ಪೆರ್ನ ಶಿಷ್ಯೆ ನಿರ್ಮಲದ ಜೋಕುಲು ಎರ್ಮಲದ ನಿರ್ಮಲದ ಜೋಕುಲು ಬಂಡ ಎಂಕುಲು ಐನು ಮಲ್ಪದ ಒರೋಡು ದಾಲ ಮಂಡೆ ಹೆಚ್ಚಾಲ್ ಪಡ್ಚಿ ಈರ್ನ ಒಂಜಿ ಪುದಾರ್ನ ದಾದಾಂಡಲ ಮಲ್ತದು ಇರೆಗೆ ಎಂಕುಲು ಒಂಜಿ ಪುದಾರ್ ಕಂತಜಿನ ಎಂಕುಲು ಶಿಷ್ಯರ್ ನಾಕಲೆ ಆಗ್ತದೆ. ಎಂಕ ನಿಗಂಟೆ ನಿಕ್ಲೊಂಜಿ ಮೂಜ್ ಜನ ದಾದಾಂಡಲ ಮಲ್ಪುವರ್ ಆತನ್ ದಾದಾಂಡಲ ಮಲ್ಪೊಚ್ಚು ಮಾರೆ ದಾದಾ ಮಲ್ಪಡ ಐನೆ ಮಲ್ಪಲಿ ಆಯಲ್ಲಿ ಯಾನ್ ಪೋಯಿ ಪೋಯಿ ಇಂದು ಪಂಡೆ ಗುರುಕುಲು ಲೆತ್ತೊಂದುಲ್ಲೇರಿ ಇನಿ ಪರೀಕ್ಷೆ ಉಂಡು ಬೇಗ ಲಾಕದು ಪೋಡು ಅಂದ್ ಬಂತೆ ಆ ಇತ್ತೆ ಲಾಕದು ಯಾನ್ ಗುರುಕುಲು ಲೆಪ್ಪಂದೆ ಬರ್ಪುಜಿಂದು ಈರ್ ಲೆಪ್ಪು ನೆಟ್ಟೆ ಗುರುಕುಲೆ ಶಿಷ್ಯರತ್ತ ಈರ್ ತಾಳ್ಮೆದಾರತ್ತ ಅಂಚ ಅದು ಈರ್ ಲೆತ್ತ ವಿಚಾರ ಬಾಲೆ ಒಲ್ಲ ಮಗ ಬಲ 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 ಬರ್ಬೇಕು. ಿ. ಬಂತೇನೆ ಲಾಗಿ ಹೋಗ್ತು. ನಿನ್ನೆ ಇಲ್ಲದ ಅಗಿಲ ಅನಗ ಇಲ್ಲ ಇದ್ದಾಗ ಎಂಚಿನ ಅಂಚಿ ಇಂಚಿ ಬೈಲ್ಪಿ ಆ ಹೆಚ್ಚಿನ ಅಂಶ ಇಂಚಿಪ ಕಾಂತಾರಾಗ ಮುನಿ ಪೋಯೆ ನಾನು ನಿನ್ನ ಎಂಚಿನ ಬೆ ಏ ಬಾ ಏ ಹುಂತಿಯ ಎನ್ನ ಬತ್ತಿಲೆಚ್ಚಿ ಎಂಚಿನ ಕುಡಜಿ ಮಗೆ ಉಂಟು ಛೇ, ಏನ್ ಮಾರ್ರೆ ಅವ ಮಗೆ ಅಪ್ಪ ಯಾನ್ ಎಕ್ಕಡೆ ಬಂತಿದ್ದೇನೆ ನಿಖಲ ಕುಟುಂಬ ಸರಿ ಇಚ್ಚಿಂದು ನಮ್ಮೊಂಜಿ ಗಾಡಿಡ್ ಪೋಪ ಗಾಡಿಡ್ ಎಂಚ ಬರೆದಿಪ್ಪುಂಡು ಎಂಚ ಇಂಚಿಡ್ದು ಸುಬ್ರಹ್ಮಣ್ಯ ಅಂಚಿಡ್ದು ನಾನೊಂಜಿ ಬಂಟೋಲನ್ ಬರೆದಿಪ್ಪುಂಡು ಒಪ್ಪಂಡ ಐಕ್ ಇಡೆಟ್ಟು ಪುತ್ತೂರು ಉಂತಾರ ಬಲ್ಲಿಂದ ಉಂಡ ಅಂಚನೆ ಆತಿನ ಬಗಲನೆ ಉಂತಾಲ್ಪ ಅಪ್ಪ ಉಂಬೇನ ಅಪ್ಪ ಓಲು ಬಾಕಿ ಆತನೆ ಅಪ್ಪ ಕಾವಲ್ ಡೆಪ್ಪು ಅಪ್ಪ ಅಡ್ಡೆ ಅರ್ಥ ಆಯ್ತು. ಮೊದಲಾಗಿ ನಿಮ್ಮ ಪುಯಿಂಕ ಪಾದಕ್ಕೆ ವಂದಿಸಿಕೊಳ್ಳುತ್ತಾ ಪುಯಿಂಕ ಎಂಚಿನ ಆ ಪುನಿತ ಪುಯಿಂಕ ಪಾದಕ್ಕೆ ವಂದಿಸಿಕೊಳ್ತಾ ಇದ್ದೇನೆ. ಅಪ್ಪ, ವಿದ್ಯೆಯನ್ನು ಕಲಿಯುವುದಕ್ಕಾಗಿ ಕೈಸಾಲ ಪರ್ವತಕ್ಕೆ ಹೋಗಿ ಏರ್ನ ವಿಷಯ ಪಾತೇರ್ನು ಮಾರ್ರೆ ಕೈಸಾಲ ಈಶ್ವರ ಸಟ್ಟಿಗಾರ್ರೇನ ಕೈಲಾಸ ಕೈಲಾಸ ಕೈಲಾಸ. ಅವು ಏರ್ನ ವರದರಾಯ್ಕುಲ್ಲ ಅಮ್ಮ ಪೆದಮ್ಮದ ಪಾತೇರೆ ಈಶ್ವರ ದೇವ್ರ ಏನವ್ವೇ ಬಂದ್ಪುಣಿ ಎನ್ನ ಮುಗಿಯಾಡು ಬುಕ್ಕ ಬನ್ನಿ ತಪ್ಪು ಈಶ್ವರ ಏರಿಯಾ ಏರು ಪರಸುಗೊರ್ನೆ ಪರಸುಗೊರ್ನು ವಿಘ್ನೇಶೆ ಆ ಬೆರೆಸುದವ್ರು ಬೆರೆಸಿದ ಕೊರ್ನೆ ಕೊಟ್ಟಾಯ್ದ ಅಂಗಡಿದೆ ಮಾರೆ ನೀವು ಎಂತ ತಪ್ಪ ಇರುತ್ತೆ ಅಪ್ಪ ಈ ಬತ್ತ ಆಯೇ ಓಡೆ ಬರ್ತೀನಿ ಪರಸು ಕೊರ್ನೆ ಗಣಪತಿ ಇದೆಲ್ಲ ನಿನ್ನ ಅರ್ಥ ಮುಗಿನ ಉಂಟ ಅದು ಯಾವ ಯಾವ ಫನ್ ಫನ್ ಒಂಜಿ ಇಂಚಿನ ಫನ್ ಪರಸುವನ್ನು ಕೊಟ್ಟು ಕೊಟ್ಟ ತಕ್ಷಣ ಮಗನೇ ಮಾಂಬಳ ಇಂಚೆ ಬಾ- ಇಂಚಿನ ಮಹಾಬಲ. ಬಾಂಬಿಲ ಮುಲ್ಪ ಒಗ್ಗದಲ್ಪ ಚಕ್ ಮಹಾಬಲ ನೋಬಲ ಏ ಮಹಾಬಲ ಮಾಬಲ ಇಂಚಿ ಬಲ ಮಗ ಎಂಬಂತಹ ನಿಮ್ಮ ದೀರ್ಘವಾಯಿನ ಸೊರೆಯನ್ನ ಕೆತ್ತಂಡೆಗೆ ಹಾಕ್ಲಿಕ್ಕಾಯ್ತು. ಆಮೇಲೆ ಮುಲ್ಪ ಭತ್ತದ ತೋಣುಂದಾಂಡ ಎಂಚಿತ್ತಿನ ವಿಚಿತ್ರವನ್ನು ಕಾಣ್ತಾ ಇದ್ದೇನೆ. ಒಂದು ಕಡೆಯಲ್ಲಿ ಸಹಿತ್ಯದ ಪೂರ್ಣಂಚಿನ ಅಣ್ಣಂದಿರು, ನಾನೊಂದು ಕಡೆಯಲ್ಲಿ ಮಂಡೆ ಬೆಚ್ಚೊಡುಪಣಂಚಿನ ಹಪ್ಪೆ, ನಾನೊಂದು ಬುಡಟ್ಟು ಪ್ರಳಯ ಕಾಲದ ಉರ್ತು ನಂಚಪ್ಪನಂಚಿನ ಮೇರೆ. ಹೋಯ್ತಾ ಹೋಯ್ತಾ ಅರ್ಥವಾಗ್ತದೆ ಇದೆಲ್ಲ ಈ ಬಣ್ಣಗ ಮೈಸಾಸುರಿ ಬತ್ತಲೆಕ್ಕ ಬತ್ತ ಮೂಲು ಬತ್ತದ ಮಾರೆ ಭಾರ್ಗವನ ಅರ್ಥವ ತೆರುವ ನಿಕ್ ಲೆಪ್ಪನಗೆ ಕೆತ್ತಂಡೆ ಹಾಕ್ಲೆ ಕಂಡ ನಿಕ್ ಯಾನು ಒರಿಯತ್ತಮ್ಮ ಮುಕ್ಕಳು ನಾಲು ಜನ ಸೇರ್ದ ಹಾಕೊಡು ಕೆತ್ತಂಡಿ ಇಜ್ಜಿಂಡ ಹಾಕ್ಲ ಆತ ಮರ್ಯಾದಿಡು ಬೊಟ್ಟುದೇರ ಆತ ಪೊರ್ಲುಡು ಈ ಮುಳು ಭಾರ್ಗವನ ಅರ್ಥವ ತೆರೊಂದುಲ್ಲ ಬೊಕ ಎಂಚಿನ ಮಲ್ಪುನು ಗುರುಕುಲೆ ನಿಖಲ ನಿಖಲಾದೇ ಪಾತಿರಂದುಲ್ಲ ಯಾನು ಉಲಾಯಿ ಅಲ್ಪ ಕುಳ್ಳುದೆ ಏನು ಯಾನ್ ಲೆಕ್ಕೋಗುದ್ಯಾಪಾಗ ನಿನ್ನ ಲೆಕ್ಕೊಡುಂಡು ಅಂದ ಈ ಬೊಕ ಅಕ್ಲೊಟ್ಟಿಗೆ ಬರೊಚ್ಚ ಬತ್ತಿದೆ ಈಯತ ಬನ್ನಿ ಗುರುಕುಲೆ ಪಡಂದೆ ಈ ಎಣ್ಣೆ ಇಲ್ಲ ಅಡೆಗಿಂದಿನ ಮಾಮನ್ನೇ ಬರ್ಬೇಕು ಏನಾಡ್ ಬನ್ನಿ ಏ ಅರ್ಧ ಏ, ಈ ಕುಲುಮೆ ಏನಾಡ್ತ ದಾನೆ ಆಡ್ ಬನ್ನಿ ಏನಾಡ್ ದಾನೆ ಆಡು. ಅವ್ರನ್ನ ಸಿಗಲ್ಲ ಎಲ್ಲಿಯೇ ಮಾರ್ರೆ ಈ ಕೆರ್ಪಣ ಗುರುಕುಲೆ ಹಾಕುವೇನ ಗುರುಕುಲೆ ಗುರುಕುಲೆ ಏನು ಏನಾಡ್ ದಾನೆ ಆಡ್ ಬನ್ನಿ ಏನಾಡ್ತ ದಾನೆ ಆಡ್ ಬನ್ನಿ ನಿನ್ನಾಡ್ತು ಒಂಜಿ ರಜಾ ಅವಳು ರಜಾ ರಜಾ ಅಂತ ಪುಟ್ಟದಾದೆ. ಏರ್ಲಿದ್ದೀರಿ ಯಾನ್ ಒರಿಯಪ್ಪು ನಲ್ಪ ರಜಾ ಅಂತ ನೆರವೇರಿ ಬುಗ ಎಂಜಿನ ಗುರುಕುಲೆಗೆ ಮಂತ ಅಂಚ ಬಂದ ಮಲ್ಪನ ಕೇಳಿ ದಾನೆ ಮಲ್ಪಡ್ ಪಲ್ನಿ ಕಡಲಕ್ಕೆ ಬಾದು ಲಾಗಿ ಲಾಗಿ ಪೋದು ಕಡಲ ಜಾಂಬ ಬಣ್ಣ ಪಾತೆರೆ ಬುಡು ಬುಗ ಎಂಜಿನ ಗುರುಕುಲೆಗೆ ಅಂಚ ಅನ್ಪುನು ಆಯ್ ಪಾತೆ ಪಾತೆ ಕಡಲ್ಗೆ ಪೋದು ಕಡಲ್ದ ನೀರಿನ ಆಜಾದ್ ಬರುಡ ಆಜಾದ್ ಈ ಐದು ಕಡಲೇನೆ ಆಜಾದ್ ಬರ್ಪಿನಿ ನೀರಿನ ಆ ನೀರಿನ ಪಡ್ದು ಬರೋಡ ಅತ್ತ ಆಕಾಶ ಹೋಗ್ಬೋದು ನಕ್ಷತ್ರ ಬರೋಡ ಎಂಚಿನ ಮಲ್ಪಡ್ ಬಲ್ಲೆ ಗುರುಕುಲೆ ಈರ್ ಕಾರ್ಡ್ ತೋಜಂಡ ಯಾವ ಈರ್ ಕಾರ್ಡ್ ತೋಜಂಡ ಯಾವ ಕಾರ್ನು ತೋಜಂಡ ಎಂಚಿನ ಓಡೆಗ್ಲಿ ಯಾನ್ ಕಾರ್ ಕಾರ್ನು ತೋಜಂಡ ಯಾತ ಕಾರ್ನತ್ತಿ ಹೂವಲ್ ಪಂಡು ಈರ್ ಕಾರ್ಡ್ ತೋಜಲಿ ಕಾರ್ಡ್ ಕಾರ್ಡ್ ತೋಜಲಿ ಈರ್ನ ಕಾರ್ಡ್ ತೋಜಲಿ ಎಂಚಿನ ಓವಿಯ ಕಾರ್ಡ್ ತೋಜ ಅವನು ಓ ನಿಕ್ ಓವು ತೋಜಲ ಕಾರಂದು ತೋಜ ಈರ್ನ ಓವು ಕಾರ್ಡ್ ಈರ್ನ ಓವು ಕಾರ್ಡ್ ಈ ಪಣ್ಣ ಓವು ಕಾರ್ಡ್ ಈರ್ನ ಓವು ಕಾರ್ಡ್ ಬಲತ್ತ ಕಾರ್ಡ ಎಡತ್ತ ಕಾರ್ಡ್ ಯಾನ್ ಅವೇ ಕೇನ್ ಈರ್ನ ಓವು ಕಾರ್ಡ್ ಬಲ ಉನ್ನ ಕಾರ್ಡ್ ಕಾರ್ಡ್ ಪತ್ತು ನೆಲಕ್ಕೆ ಹಾಕುಡು ಈರ್ ಕಾರ್ದ ತೋಜಾಯ್ನೇನೆ ಯಾನ್ ತರಿಟ್ಟು ತುಮನ್ ಬರ್ಪೆ ಪಲ್ನೆ ಗುರುಕುಲೆ ದಾದಾ ಯಾ ಇಂದ ಯಾನ್ ಲೆತ್ತಿನಿ ದಯ ಗೊತ್ತುಂಡ ನಮ್ಮ ಇತ್ತ ಒಂಜಿ ಇಲ್ಲಲೊಂಜಿ ಕತ್ತಿಪ್ಪುಡು ಕತ್ತಿನಾಂಡಲ ಅಪಗ ಅಪಗ ಕೂಟೋಂದಿಪ್ಪುಡು ದಾಯೆ ದಾಯೆ? ಅವು ಇಜಿನ ಮಣ್ಣು ಬತ್ತುಂಡು ಅಂದು. ಅತ ಅಂಚನೆ ಗುರುಮಠಟ್ಟು ಜೋಕುಳು ಇತ್ತಲ್ಲ ಅಕ್ಲೇನ ಅಪಗ ಅಪಗ ನಮ್ಮ ಪರೀಕ್ಷೆ ಮಲ್ತೊಂದಿಪ್ಪುಡು ಅವು ಅಂದ್ ದಾಯೆ ನಿಕ್ಲು ಏತ್ ಕಲ್ತದಾರು ಯಾನ್ ಏತ್ ಕಲ್ಪದ ಮನ್ಪುಣ ಮುಖ್ಯ ಅತ್ತು ಯಾನ್ ಕಲ್ಪೈ ನಿನ್ನ ಮಾತೆರ್ಲ ಒಂಜೇ ಲೆಕ್ಕ ಕಲ್ಪೆರ ಅಪಡ ಒರಿ ಎರಡು ಹೆಚ್ಚು ಕಮ್ಮಿ ಇಪ್ಪುಡು ಅಂಚಂದು ಒಂಜೇ ಲೆಕ್ಕ ಕಲ್ಪ ಹೌಜಾ ಅವು ನಿಕ್ಲು ನಿಕ್ಲ ಸಾಮರ್ಥ್ಯದ ಮಿತ್ತಿ ಅಂದಂದು. ಅಂಚ ನಿಕ್ಲು ಏತ್ ಕಲ್ದಾರು ಎಂಚ ಕಲ್ದಾರು ಐನೊಂಜಿ ಪರೀಕ್ಷೆ ಮಲ್ಪೊಡು ಅಂದ್ ಬಿದಾಯಿ. ಇತ್ತೆ ವೈದ್ಯ ಪರೀಕ್ಷೆ ಮಲ್ಪರು ಗುರುಕುಲೇರಿನಿ ಆ, ಮಾತ ಓ ಒಂಜಿ ಮಾತೆತ್ತಲ ವಿಭಾಗಡ್ ಪರೀಕ್ಷೆನಾ? ಬೇತೆ ಬೇತೆ ಮಲ್ಪ ಮಾತೆದ ಪರೀಕ್ಷೆ ಅಲ್ಲ ಉಂಟು? ಮಾತೆದಲ್ಲು ಸಾಧಾರಣ ಇತ್ತೆ ನಿನ್ನ ಲೆಕ್ಕೊಡು ಈ ವೈಕ್ ತಯಾರಾತ ಅತಿಥ್ಯ ವೈತನ ಒಂಜ ಗೋದೆದನ ಇದಿನ ಓದುನನ ಇದಿನ ಬರೆಯಿನನ ಓದುನ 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 ದಯವಂಡ ದಯ. ಓದೆದ ಪೂರ ನಂಗೆ ಆ ಸಮಯಗು ನೆನಪು ಬರ್ಪುಂಡು ಬರೈನ ಓದುನವು ನೆನಪು ಬರಡು ಶುರು ಅದಾ ಅಂಚ ಶುರುಕು ನಮ್ಮ ಕನ್ನಡೋಡು ಶುರು ಮಲ್ಪುಗ ಕನ್ನಡ ಆ, ಕನ್ನಡ ಕುಲ್ಲೋಡ ಬೈಸ್ ಕುಲ್ಲೋಡ ಕನ್ನಡ ಭಾಷೆ ಕುಳ್ಳಿ. ಕುಲ್ಲೋಡ ಕುಳ್ಳಿ. ಯಾನ್ ನೀ ಕಾಯ್ದೆನ ಜಕ್ಕೆಲ್ದೆ ಉಳ್ಳೊಲಿ ಆತ ಸಾಕ್ಷಾತ್ ಸೊಂಟ ಮಗೆಯಲ್ಲಿ ಯಾನ್ ಕುಲ್ದಿಗಿ ಎಂತೆಂತ ಸಾಕ್ಷಾತ್ ಸೊಂಟ ಮಗೆ ಸೊಂಟ ಫಲಿಪೋಡ್ ನಿನ್ನ ಸೊಂಟ ಮಗೆ ಸೊಂಟ ಒರುನು ಬಂದಿರ್ದು ಬೊಕ್ಕ ಕಾರೆ ಪುನತ ನಡು ತುಂಡ್ಯ ಸರಿ ತೂಲೆಗೆ ಕಜಾಯಿತ ಪುಂಡಿಗರದ್ದು ಚೀಂಕರು ಗುತ್ತಲೆ ಗೊತ್ತು ಏ ವಾರಿತ ನುಪ್ಪುಂಟು ಕಂಡದಾರಿ ಕಂಡದಲ್ಲಿ ಆ ಎನ್ನ ಮಗೆ ಅವ. ಒಂಜಿ ಚೂರು ಅವನ್ಲ ಗೊತ್ತಿಪ್ಪಾಡು ಅವು ಮಗೆ ಅಂಡ ಹೌದಾನೆ ಈರ್ನ ಸ್ವರೂಪನೆ ಬೇತೆ ಮಿಯನ ಸ್ವರೂಪನೆ ಬೇತೆ ದಾದನ ದೋಷ ಉಂಡಿಗೆ ಇಂದ ಮಾರೆ ಓ ನಮ್ಮ ಬಜ್ಜೈ ಬಿತ್ತುನ ಉಂಡಪ್ಪ ಅವು ಅವೇ ಬಜ್ಜೈ ಬಿತ್ತು ಬರ್ಪುನತ್ತು ಮಿತ್ತು ಬಣ್ಣಗ ದೈ ಮಾತ್ರ ಬರ್ಪುನ ಆಪಣ ಬಜ್ಜೈ ಬೇತೆ ಅದೆಲ್ಲ ಬಿತ್ತಿ ಬಜ್ಜೆ ಇದ್ದಾನೆ ಅತ್ತೆ ಬೇರೆ. ಬಿತ್ತು ಬಜ್ಜೆ ಐತ ಬಜ್ಜೆ ಅನ್ನಗ ಅವು ಮಲ್ಯಾರ ಬಲ್ಲಿಂದ ಅಲೆಂಚಾತ ನಿಕ್ಕ ಕಡ್ಲೆ ನೀರು ಬಾಟ್ಲು ಗೊತ್ತುಂಡ ಕಡ್ಲೆ ನಿಂಗುಣ್ಣೆತ್ತು ಖಾಲಿ ಯಾನಿತ್ತ ಕನ್ನಡ ಶುರು ಆವ್, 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 ಆವ್. ಇತ್ತೆ ನಮ್ಮ ಮೂಜಿ ಕಾಲ ಉಂಟು ಗೊತ್ತುಂಡ ಆ, ಉಂಡು ಓ ಮಾತ ಓ ಕಾಲ. ಮೂಜಿ ಕಾಲ ಓ ಮಾತ ಮಾತಾ ತಾವು ಗೊತ್ತು ನೆನ್ಕೆ ಓ. ಭೂತ ಭವಿಷ್ಯತ್ ವರ್ತಮಾನ ತ್ರಿಕೋಲರ್ ತ್ರಿಕೋಲರ್ ಜ್ಞಾನ ಅದೇ ತ್ರಿಕೋಲರ್ ಅದೇ ತ್ರಿಕೋಲರ್ ಒಂದು ಈರ್ ಕನ್ನಡೋಡು ಬಂದವರು ಆಯ ಬೇತನೆ ವಾತಿನ ತ್ರಿಕಾಲ ಆ ಭೂತತ್ ಭೂತ ಭೂತ ಇದ್ದಿತ್ತೆ ಭೂತ ಭೂತ ಭವಿಷ್ಯತ್ ವರ್ತಮಾನ ತ್ರಿಕಾಲ. ತ್ರಿಕಾಲ ತ್ರಿಕಾಲ. ತ್ರಿಕಾಲ ಓ ನಿಕ್ಲಿತ್ತ ವಾಕಾಲ ನೋಡುಲ್ಲ ನಮ್ಮ ವರ್ತಮಾನಡೆಲ್ಲ ಇತ್ತೆ ರಾಮನು ಕಾಡಿಗೆ ಹೋದನು ಇಂದು ಆ ಕಾಲ ಅವಾಯಣ ಬಂಗದ ಕಾಲ ಕಷ್ಟ ಕಾಲ ಕಷ್ಟ ಕಾಲ ತ. ಈ ಬಣ ಮರ್ಲೆ ಈ ಅಲ್ಲ ಸರಿ ರಾಮನು ಕಾಡಿಗೆ ಹೋದನು ಆ ಕಾಲ ಕೋಪಿಗಾಲ ಬುಗ ಮುಂದೆ ಆಗಿದ್ದೇನೆ ಕಾಡಿಗೆ ಹೋಯ್ನತೆ ಬೋಪನ ಕಾಲ ಈಗಲೇ ಪಾಠ ಮನ್ಪುನಾಗ ಕೆಪಿಗೌಡ ಅನ್ಪುನ ಇತ್ತು ಆ ಅವು ರಾಮನು ಕಾಡಿಗಾದವನು ಯಾಕೆ ಮಗೆ ಎನ್ನ ಗೊತ್ತಿಲ್ಲ ನಿಕ್ಲೆಗ್? ಅವು ಮಗೆ ಎನ್ನ ರಾಮನು ಕಾಡಿಗಾದವನು ಯಾಕೆ ಅಂದೆ ಯಾಕೆ ಅವೇ ಯಾಕೆದೆ ಉಂಡು ಮರ ಉತ್ತರ ಬಣ್ಣ ಯಾಕೆ ಅದೇ ಅವು ಮಲ್ಲಕ್ಕಿ ನಿಕ್ಲು ಒಂದೇ ಯಾಕೆ ಯಾಕೆ ಅದು ಏರ್ಬೇಕೆ ನಿನ್ನ ಅಮ್ಮಡಕ್ಕೆ ಎಂಕಲೇ ಯಾಕೆ ಓ ದೇವರೇ ಅನು ಕಾಲ ಹೋಗಿ ಆ ಕಾಲ ರಾಮ ಕಾಡಿಗೆ ಹೋದನು ಯಾವ ಕಾಲ ಅವು ವರ್ತಮಾನ ಕಾಲ ಅಟತ್ತು ಮಡಪತ್ತಿದ ಕಾಲ ನಿನ್ನಂತ ಆತ್ಮ ತಿತ್ತಿದ ಕಾಲ ಆಂಡ್ ಬಡ್ಚಿ ಐಂದು ಬುಡ್ಕ ಕಾಲದ ವಿಷಯ ಅಮ್ಮೇರೆಗೆ ಗೊತ್ತಿಜ್ಜಿ ನಮ್ಮ ಗಣಿತ ಗೊತ್ತಾವನ ಗಣಿತ ಲೆಕ್ಕ ಗೊತ್ತಾವ ಅನಿತಾ ಗೊತ್ತು ನನಗೆ ಅನಿತಾ ಅನಿತಾ ಗೊತ್ತುಂಡು ಅನಿತಾ ಗೊತ್ತು ನಾಯಕ ಅನಿತಾ ಗೊತ್ತುಂಡು ಅನಿತಾ ಗೊತ್ತುಂಡು ಅನಿತಾ ಏರು ನಿನ್ನ ಕರ್ತಾಲ ಕರ್ತಾಲದ ಕರ್ತಾಲದ ಅನಿತಾ ನಾವು ಅನಿತಾ ಆ ಬೊಕ ಇಲ್ಲಿ ನಿಕ್ಕು ಬಟ್ಲೆಕ ಬದಲ್ಪುಣ್ಣ ಉದಾರಾಯಣ ಊರಿಗೆನ್ನ ನಿಕ್ಲು ರಜ್ಜನ ಓಲೋಲು ಸೈಪರ್ ದೇರೆ ಗೊತ್ತು ಅನಿತಾ ಅತ್ತು ಮಾರ್ರೆ, ಗಣಿತ ಗಣಿತ ರಗಲಚ್ಚಿ ಗಣಿತ ಗಣಿತನೇ ಬನ್ನಿ ಲೆಕ್ಕ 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 ಗೊತ್ತಂಡ ಲೆಕ್ಕ ಲೆಕ್ಕದ ಕಡೆಸು ಕಡೆಸಿ ನಿಜ ಕಡೆಸಿ ವೇಳೆ ಒಂಜೆ ಕೊಂಜಿ ಕಡೆಸು ಊಡಿಸಿ. ಹಾ. ನಾ ಇತ್ತೆ ಒಂಜಿ 10 ಪರ್ಂದು ಎನಡ ಉಂಡು ಅಂದ್ ಲೆಕ್ಕ ಬರ್ಲಿ ಬಾರೆದ ಪರ್ಂದು 10 ಎನಡ ಉಂಡು ಬಾರದ ಬರ್ಂದತ್ತು ಕೈಲ್ದ ಬರ್ಂದು ಬಾರದ ಬಾರದ ಕೈಲ್ದ ಪರ್ಂದು. ಬಾರದ ಇರೆ ಅಂದ್ ಬಾರೆದ ಕೈಲಿದ ಪರ್ಂದು ಪರ್ಂದು, ಆ. ಅಂಡ 10 ಪರ್ಂದು ಎನಡ ಉಂಡು ಉಂಡು ಯಾನೊಂಜಿ ಉಂಡು. ಆ? ಓಂಡು ಓಂಡು ಇರ್ನ 10 ಪರ್ಂದುಂಡು ಇರ್ಡ ಪರ್ಂದುಂಡು ಬಂಡಾರ ಒರಿಯೋಡನೆ 10 ಪರ್ಂದುಗೆ ಈ ಜನಟ ಒಂಜಿ ಕಲ್ಪನೆ ಮಲ್ತೊಲ್ಲೆ ಮಾರ್ರೆ ಕಲ್ಪನೆ ಎಣ್ಣಿನು ಖಾಲಿ ಎಣ್ಣಿನು 10 ಪರ್ಂದು ಇರ್ಡ ಉಂಡು ಎಣ್ಣಿಯೋಡು ಎಣ್ಣಿಯೋಡು ಎಂಕುಲು ಎಣ್ಣಿಯೋಡು ಒಂದು ಲೆಕ್ಕ ಎಣ್ಣಿಯೋಡು ಕಲ್ಪನೆ 10 ಪರ್ಂದು ಎನ್ನಡುಂಡು ರಡ್ಡು ಪರ್ಂದು ಅಣ್ಣಿ ಕೋರ್ಪೆ ಓಂಡು ಎಣ್ಣಿನು ಎಣ್ಣಿಯೋಡು ಎಣ್ಣಿಯೋಡು ರಡ್ಡು ಪರ್ಂದು ಎನ್ನ ಮಗ ಕೋರ್ಪೆ ಓಂಡು ಎಣ್ಣಿಯೋಡು ಯಾನೆಲ್ಲ ಎಣ್ಣೆರೆ ನಾ ಮಗೆಲ್ಲ ಬೊಕ್ಕ ಮಗಕ್ಕಲ ಅಂದು ಲೆಕ್ಕದೆ ರಡ್ಡು ಪರ್ಂದು ಬ್ಯಾಗ ಮಾಬಲ ಒರಿಯೆ ಓಂಡು ಎಣ್ಣಿಯೋಡು ಎಣ್ಣಿಯೋಡು ಕೊರ್ಪು ಈ ಜನ ಈ ಜನ 3 ವರ್ಷ ದೆತೊಂಡೆ ಅಂಚನೆ ಮಾಡ್ತೀನಿ ಎಣ್ಣಿಯೋಡು ಎಣ್ಣಿಯೋಡು ಕೊರ್ತೀನಿ ಕೊರಿಯರ್ ಎಣ್ಣಿಯೋಡು ಎಣ್ಣಿಯೋಡು ಎನ್ನವಾಂಡ್ಲ ತಿಂಜ ದೆತೊಂತುಜಿ ಮೂಜಿ 3 ಲಕ್ಷ ದೆತೊಂಡೆ ಎಲ್ಲ ಕೊಡ್ತುಜಿ ಕೊರಿಯರ್ ಮನ್ನಾ ಮಾಡಲಾಗಿದೆ ಮನ್ನೆ ಮಲ್ಪೊಡ್ನ ಕೊರ್ನಗ ಯೋಚನೆ ಅಲ್ಪೊಡಿತ್ತು ಅವು ಆತಿ ಇಮ್ಮೇನೆ ತಪ್ಪತ್ತು ಇತ್ತೆ ಚೊಡಿ ಎಂಕು ಕೊಡ್ತೇನೆ ಬುಕ್ಕದಾದ ಸಾಯ್ಪು ದೆತೊಂಪೋಯಿ ಪತ್ತೇಟ್ ರಡ್ಡು ನಿಕ್ಕೊರಿಯ ರಡ್ಡಾಯ ಕೊರಿಯ ರಡ್ಡು ಬೇವರಿಯ ಈರ್ನ ಬರ್ನ ನೀರು ಎಂಕ್ಲೆ ಕೊರು ನೀರಿಗೆ ಓ ದೇವಸ್ತಿ ಎಣ್ಣಿನು ಮಾರೆ ಎಣ್ಣಿನಿಗೆ ಎಣ್ಣಿನಿಗೆ ಎಣ್ಣಿನು ಲೆಕ್ಕ ಲೆಕ್ಕ ಮಾತ್ರ ಪರ್ಂದು ಕೊರ್ತುಜೇರಿ ಎಣ್ಣಿನು ಮಾತ್ರ ಅಂದ ಈತೆ ಏನಾಡ ಏತ್ ಪರ್ಂದು ಕೊರಿಡಿ ರಡ್ಡು ಪರ್ಂದು ಹೆಂಗ್ ಕೊಡ್ತಾರೆ ರಡ್ಡು ನಿ ಕೊಡ್ತಾರೆ ರಡ್ಡು ಪರ್ಂದು ಆಗ ರಡ್ಡು ಪರ್ಂದು ಮೇ ಕೊಡ್ತಾರೆ ಏನಾಡ ಇತ್ತಿನಿ ಪತ್ತು ಪತ್ತೆಟ್ಟು 3 ಜನಕ್ಕೆ ರಡ್ಡು ರಡ್ಡು ಕೊರಿಯ ನಾನು ಏತೋರಿನಿ ಈರೆಗೆ ಏತ್ ಬೋಡುಂದು ಈರು ಎಣ್ಣಿಲೆ ಎಂಕ್ಲೆಲ್ಲ ಎಣ್ಣೆ ದಿನತೆ ಎಂಕುಲು ಎಣ್ಣೆ ದಿನತ ಇರೆಗೆ ಏತ್ ಪರ್ಂದು ಬೋಡು ಇರು ಎಣ್ಣೆ ಉಂಡಿಲೆ ಏತ್ ಬೋಡನ ಎಣ್ಣಿಲೆ ಯಾನ್ ಪೋತು ಲೆಕ್ಕಾಚಾರ ಮುಗಿಜಾ ಲೆಕ್ಕಾಚಾರ ನಂಚಗೆ ನತ್ತು ಮಾರಾಯ ಪತ್ತೆಡ್ ಆಜಿ ಬೋಂಡ ಏತ್ ಹೋರಿಂಡು ಐನ ಅಂಚನೆ ಕೇಂದೊಲೆತ ಪರ್ಂದಿಂಡ ಒಯ್ತು ಮಾಡೋಣ ನಂದು ಅಧಿಕ ಪ್ರಸಂಗ ಪರ್ಂದು ಕೈಲ್ಡೆ ಇತ್ತು ಅತ ಇರೇದೆ ಅಧಿಕ ಪ್ರಸಂಗ ಪರ್ಂದದ್ನ ಯಾಳ್ ಮಲ್ತೀನಿ ಇರಿ ನಿಕ್ಲೆಗತ್ತು ಬೇಗ ಹಾಕೊಂಡು ಹಾಕಗ ದಾದನ್ ಕೇನ್ಲೆ ಇಂಚ ಎಕಾಡ್ದಿಂಚ ಅಂತ ಉಂಟು ದಾದನ್ ಕೊರ್ನೀನು ರಡ್ಡು ಬಂದು ಎಂಡನೆ ಉಂಡು ಎಕಾಡ್ದಿಂಚ ಎಣ್ಣೆರ ಮಾರ ಕೊರ್ತಿಜೇರ್ ಮಾರ ಎಣ್ಣೆನು ನಿಕ್ಕಿತಿ ಕುಜಾವು ಇಚ್ಚ ಇಚ್ಚಿ ದಕ್ ದಕ್ ಸಯ್ಯ ನಿಕ್ಲೆ ನಿಕ್ಲೆ ನಿಕ್ಲೇನೆ ಪರೀಕ್ಷೆ ಅಲ್ತಾರೆ ಯಮೇ ವರಡೆ ಏನಾರ್ದು ಬಲ್ಲಿ ಯಮಕ್ಲ ಬಂಗಾವು ಅವು ಸಯ್ಯಡೆ ನಬೆ ಮೂಲೊಂಜಿ ಗುರುಮಠದ ಒಂಜಿ ಪುಚ್ಚೆ ಇತ್ತನತ ಅವು ಓಡಿ ಉಂಡು ಐನು ಮೀಪಾಯ ಮುರಣಿಯನ್ ಪುಚ್ಚೆನೆ ಮೀಪಾಯ ಅಂಚೆನೆ ಅವು ಮೀಪಾವ್ ಅವು ಅವು ಬೊಲ್ತುದ ಪುಚ್ಚತೆ ಮಣ್ಣು ಬತ್ತು ಕೆಂಪಾದಿತ್ತನೆ ಐಕೊಂತ ಬೊಲ್ತ ಅವಡನ್ ದೆಕ್ಕೆ ನೀರು ದುಕೊಂಡು ದೆಕ್ಕೆ ಅಂದಿತ್ತೆ ಉಂಡು ಇತ್ತೆ ಅವು ದೆಕ್ಕೆನಾ ದೆಕ್ಕದ ಬುಡ್ನಾಗ ಇಂಚ ಇಂಚ ಪೋಯರ ಸುರು ಮಲ್ತನೆ ಇಂಬಿಯವರ ಬೈಯಾಡ್ ಪೋಪೆ ಅಂಚ ಅಪ್ಪಗ ಎಂಕ್ ಬೇಜಾರ ನನ್ನೊಲ್ಲ ಪುಚ್ಚಗೆ ಚಳಿ ಬತ್ತದು ಜ್ವರ ಮೀನಿ ಬತ್ತನ ಕರುಣೆ ಹೆಚ್ಚಿಗೆ ಐಕ್ ಪುಕ್ಕ ಪುಚ್ಚ ಚಂಡಿ ಇತ್ತನತೆ ಒಂತೆ ನುಂಗೊಡತೆ ಐಕ್ ದಾದ ಅನ್ಪುನ್ ದಾದ ಅನ್ಪುನ್ ಆಲೋಚನೆ ಮಲ್ತೆ ಬುಕ್ಕ ಪುಚ್ಚದಕ್ಕೆ ನೀನು ಬತ್ತದ ಪುಂಟ್ಗೆ ಅವು ಪುಂಟನಗ ಬಂಗಾಂಡು ಬುಕ್ಕ ಕಾರು ಕೊರ್ದಿಂಚ ಬತ್ತದ ಪುಂಟ್ಗೆ ಸರಿ ವೈರಸ್ ಪುಂಟ್ ಲೆಕ್ಕ ಪುಂಟ್ಯಾನ ಬಜಿ ಕಮ್ಮಿದ ಪುಚ್ಚೆಂಬೆ ಅಂದ ಪುಂಟುನಗ ಕೆಂಪು ಕೆಂಪು ರಂಗು ಬಿಡೊಂದಿತ್ತಿನಿ ಬಣ್ಣನ ಸಿಕ್ಕ ಬುಕ್ಕ ಕೊನದಲ್ಪ ನುಂಗದೆ ಸರಿಗೇಡ್ ಬಾರ್ದೆ ಅಂದ ಇನಿ ಪೋದು ತುಪ್ಪೆ ನಸೆ ನಸೆ ಉಂಡು ಎಲ್ಲೆಗೂ ನುಂಗು ಸರಿ ನುಂಗು ಹಾ ಹಾ ಓ ನೀನು ಅಷ್ಟೇ ಪೀಕದ ಮಾಡೋ ನಿಕ್ ಮಂಡ್ಯ ಸಮಾಜನೆ ಪುಚ್ಚೆಲಿ ಪುಂಟುವರ ಬೇರ್ಲ ಇಂದೇ ಈರ್ನ ಎನ್ನ ತಪ್ಪತ್ತೆಂಬ್ಯ ಗುರುಕುಲ್ನ ತಪ್ಪು ನಾಯಂಚ ಮುರಣ್ಯನ ಕುಂಟ ಅಲ್ಪ ಪುಂಟುನಗ ಈರ್ ಬಣ್ಣ ತಾಜಿಡೊಂದು ಪುನಗ ಕುಂಟು ನಿಂಚ ದೆತ್ತೆ ಕೊಣದ ಆಜಿಡೊಂದುಲ್ಲೆ ಯಾರು ಮತ್ತೆ ಪುಂಟು ಒಂಡೆ ಹೀರೆ ಬಣ್ಣ ಯಾನ್ ಒಯ್ನು ಮಾತ ಕೆಂಡೆ ನಿಕ್ ಒವು ಮಾತ ಚಂಡಿ ತೋಜಿನ ಮಾತ ಪುಂಟು ಅಂತೀರಿ ಈರುಬ್ರಾಣಿ ಬದುಕಿನ ಮಲ್ಲ ಪುಣ್ಯ ಗೊತ್ತುಂಡೆ ಹೌದೇ ಆಯಡ್ದವ್ರನೆ ಈರೆಡ್ದವ್ರನೆ ಅಂಚ ಪಂಡದು ಕೋಡೆತ್ತು ಮುರಾಣಿ ಬೈಯಾಡು ಮೇರ್ ಮೀದ್ ಬಣ್ಣ ಕಲ್ಪುಂತು ಒಂದು ಅಂದಾಜು ಮಲ್ತೇನೆ ಅಂದಾರು ಚಂಡಿ ಎತ್ತು ಅಂತೀರಿ ಬುಕಾರ್ ಬೈರಸ್ ಬತ್ತೊಂದು ಒಚ್ಚೊಂದು ಬತ್ತೀರಿ ಇಜ್ಜಿನ ಬೇರೆ ಎಲ್ಲ ಬತ್ತದ ಪುಂಟು ಈರು ಚಂಡಿ ಒಚ್ಚಿನ ದಿನ ಕೆಕ್ಕಿಲಿರ್ದೆ ಪುಂಟೇದೆ ಈ ರಕ್ಲೆಗೆ ಕಲ್ಪಾದಿ ಪಿರಜನೆಜ್ಜಿ ಒಂಜಿ ಕನ್ನಡ ಬತ್ತನ ಅವರಿಯ ಗಂಡಲ ಇಜ್ಜಿ ಒಂಜಿ ಗುಣಿತ ಬತ್ತನ ಗುಣಿತ ಗಣಿತ ಗಣಿತ ಬತ್ತನ ಎಂಕ ಬರನಿ ಗುಣಿತನೆ ಗುಣಿಸವನಜ್ಜ ಗಣಿತೋಡು ಆಂಡೆ ಗುಣಿತ ಎಣ್ಣೆ ಮಗಟ್ಟಗಿಲ್ಲ ಈರ್ನ ಮಗೆತಿ ಅಂದು ಅದೇ ತಂದು ಇಲ್ಲ ಅಮ್ಮೆ ಮಗನ ಸಮಸ್ಯೆ ಐನು ಎಂಕಲ್ನ ಎದುರು ಪಂಡ ಗಣಿತದ ಬುಡ್ಕ ಕಡೆಸು ಭಾಗ್ಯಕರ ಉಪ್ರ ಬುಡ್ಕ ಭಾಗ್ಯಕರ ಭಾಗಕರ ಮುರಣಿಗೆ ಸಂಗೀತ ಅಭ್ಯಾಸ ಮಲ್ಪೆರ ಭಂಡಾರ ಅಂದೆ ಸಂಗೀತ ಕಲ್ಪಡು ಜೋಕುಲೆ ಈ ಐಟಾಂಡಲ ಉದ್ದಾರಪ್ಪ ನಂದು ಜೋಕುಲೆ ಸಂಗೀತ ಸಂಗೀತ ಓ ಸಂಗೀತ ಸಂಗೀತಗಾತ ಶಕ್ತಿಂಡು ಎಲ್ಲೋ ಎಲ್ಲೋ ಸಂಗೀತವೇ ಗೊತ್ತುಂಡ ಎಲ್ಲೋ ಎಲ್ಲೋ ಸುತ್ತಲ ಯಾನ ತುಳು ಪದ್ಯ ಕಲ್ತೆ ತುಳು ಸಂಗೀತ ಶಬಾಸ್ ಇರ್ ಭಂಡಾರ್ ಒಂಜಿ ಎಡ್ಡೆ ಪದ ಬನ್ನಿ ಮಗ ಅವು ಅಲ್ಲ ಮುಗುಳೆ ಒಂಜಿ ಜ್ಞಾನೋದಯ ಆಪಡ ತುಕ್ಕ ಪುರ್ಚಾಂದಿ ಪುರ್ತಿ ಬೇಡ ಪುರ್ಚಿ ಸುತ್ತಿ ಬೊರ್ಚಿ ಸುತ್ತಿ ಬೊರ್ಚಿ ಅಲ್ಪ ಸುತ್ತಿ ದೆತ್ತಿನ ಬುಡೆ ದಿಮಾಯಿ ದುಡ್ಡು ಬಡವಲ್ಲ ಅತ್ತೆ ಸುತ್ತಿ ಬೊರ್ಚಿ ಗಾಡಿ ಪೋಣಗ ಬಂಡ್ಯಾರು ಗಾಡಿ ಪೋಣಗ ಮಾರ್ಕೊಡು ತುಳುತ ಬಾರಿ ಒಂಜಿ ಅರ್ಥಪೂರ್ಣ ಏನ ಸಂಗೀತ ವಿಜ್ಞಾನಿಲು ಆನು ಮಾರೆ ವಿಜ್ಞಾನಿಲು ಸಂಗೀತ ಅನ್ಪಿಟ್ಟಿರು ಮರ್ಲ ರಾವು ರಾವು ಕೊರಂಗು ರಾಯೇರನೆ ಕೇನು ಜಲೆ ರಾವೋ ರಾವು ಕೊರಂಗು ರಾಯೇರನೆ ಕೇನು ಜಲೆ ಅಮ್ಮೇರ್ನ ಇಲ್ಲಡೆ ಬ ಅವನಿ ಕಿರ್ಂಬುನ ಮಾತ ಒಂಜಿ ಪದ್ಯನ ಮಾರೆ ರಾವುಂಡು ರಾವುಂಡು ಕಿರ್ಂಬು ಅಂತ ಕಿರ್ಂಬು ನತ್ತು ಕೊರಂಗು ಕೊರಂಗ ಕೊರಂಗು వంಡ ಗೊತ್ತಿಜ್ಜ ಎಬೆ ಕಂಡದ ಬರೀಟ್ ಮಾತ ಒಪ್ಪುಂಡು ಬೊಲ್ದುದ ಬೊಲ್ದುದನ ಕೊರಂಗು ಪಸ್ಕಿ ಪಸ್ಕಿ ಆ ಪಕ್ಷಿ ವಿಸ್ಕಿಯು ಏ ಪಸ್ಕಿಯ ಪಕ್ಷಿ ಮರ್ಲ ಪಸ್ಕಿ ಬನ್ಪುನ ಏನಾದ್ರು ಬಲ್ಲಿನಿ ಪಸ್ಕಿ ಕೊರಂಕರೆ ಕೊರಂಕರೆ ಅಂದು ಬೊಲ್ದುದ ಬೊಲ್ದುದ ಕೊರಂಕರೆ ಉದ್ದ ನಾಲಿದ ಉದ್ದ ಕೋಕಾಯ್ದ ಮರ್ಲ ಅವು ಎಂಚಿನ ಬನ್ನಿ ಅವು ಬೊಲ್ದುದ ಕೊರಂಗು ಕನ್ನಡ ಹೊಡೆದ ಅಂತಾರೆ ಕೊಕ್ಕರೆ ಕೊಕ್ಕರೆ ಕೊಕ್ಕರತ್ ಮರ್ಲ ಕೊಕ್ಕ ಕುಕ್ಕರ್ ಈ ವರ್ಷ ಒಂಜಿ ತಾರು ಮಲ್ತೊಂದೆ ಈತೆ ಮಾತೆರೆಲ್ಲ ಒಟ್ಟು ಕರೆಂಚವನು ಕುಕ್ಕರೆ ಕುಕ್ಕರೆ ಯಾನಿಜ್ಜೆ ಈ ದೃಶ್ಯ ಡವ ಸುರುಮಲ್ತೀನಿ ಮಂಡ್ಯ ಸಮಾಜ ಎಲ್ಲ ಮುನಿ ಬರೋಡು ನೀನು ಕೆರುವೆ ನಾನು ಪದ್ಯವನ್ಯ ಎಂಟು ತಾನೆ ಗೊತ್ತು ಅವು ಕೊಕ್ಕರೆ ಅವ ನನ್ನ ವೈಪಚ್ಚಿ ನಮ್ಮ ಈ ಬಣ್ಣವು ಒಂದು ಕುಳ್ಳು ನಾವು ಎಂತ ಕುಕ್ಕರ ಕುಳ್ಳು ಕುಕ್ಕರ್ ಕುಳ್ಳು ಕುಕ್ಕರ ಕುಕ್ಕರ ಕುಳ್ಳು ಜಮ್ಮೇರೆ ಒಂಜಿ ಕಾಡಿಂಚ ಉಂಟುದು ಕಂಡದ ಬರೀತು ಆ ಕೊರಂಗುನ್ ಬೆರಿ ಬತ್ತು ಮರ ಬಾರು ನನ್ನ ಬಾಕಿ ತಂಚಿನ ಕೊರಂಗು ರಾಡು ಕೊರಂಗುಡು ಬುಡ್ಕ ನಮ್ಮ ವಿಷಯ ಬರ್ತ ವಿಷಯ ನಮ್ಮ ದೈವ ದೇವರೇ ನಂಬುವ ದೇವರು ಮಲ್ಪನ ಒಂಜಿ ಎಡ್ಡೆ ಬೇಲೆ ಒಂದು ಗೊತ್ತುಂಡ ಓ ಗುರುಕುಲೆ ಇತ್ತೆ ದೇವೇರ್ ನಮ್ಮನ್ನೊಂಜಿ ಸೃಷ್ಟಿ ಮಲ್ಪೆ ದೇವರಿಗೆ ಬೇಲೆ ದಾದ ದೇವೇರ್ ನಂಗೆ ಸೃಷ್ಟಿ ಕೊರ್ಪೆ ಏ ಸೃಷ್ಟಿ ಮಲ್ತದ ನಂಗೆ ಕೊಂಚ ಅವಕಾಶ ಕೊರ್ಪೆ ಈ ಅವಕಾಶನು ನಮ್ಮ ಸದುಪಯೋಗ ಮಲ್ತಂಡ ದೇವರೆಗಳ ಖುಷಿ ಆಪ ಈತ ಯಾನ ಎನ್ನ ದೇವರನ ವಿಷಯ ಮೂಜಿ ಪ್ರಶ್ನೆ ಒಂಜಿ ದೇವರು ತೆಲಿಪುಣಿ ಯಾಪ ಅಂದ ಐಕ್ ಸುರು ಉತ್ತರ ಕೊರ್ಲಿ ದೇವರು ತೆಲಿಪುಣಿ ಯಾಪ ಬೊಕ ದೇವರು ಮಲ್ಪುಣ ಬೇಲೆ ಓ ರಡ್ಡು ಉತ್ತರ ಕೊಡು ತೊಕ ನಿಕಲ ನಿಕಲ ಈತ್ ಎಕಡೆ ಈತ್ ಬಿಡಿಯಾರ ದೇವರು ತೆಲಿಪುಣಿ ಯಾಪ ಓ ಯಾ ವಾಮನ ಮಾಂಬಲೆ ಮಾಂಬಲತ್ತಿದೆ ಈ ದೇವರು ತೆಲಿಪುಣಿ ಯಾಪ ನಾನು ವಾಮನಿ ದೇವರು ತೆಲಿಪುಣಿ ಯಾಪ ತೊಕ ಏ ಎನ್ನ ಮಗ ನಮ್ಮ ಈ ಬಣ್ಣ ದೂರೊಚ್ಚಿ ಗೊತ್ತುಂಡ ಗೊತ್ತುಂಡು ಆ ಗೊತ್ತಿತ್ತಿನ ಈರೇ ಗೊತ್ತು ಜತ ಆಡಕ್ಕೆ ಎಂದು ಕಲ್ತಿ ಗೊತ್ತುಂಡು ನಿಂದಗೆ ಐಕಾತ್ ಮಂಡ ಚಾನ್ಪುಂಡೆ ದೇವೇರ್ ತೆಲಿಪುಣಿ ಏಪ ಅಂದ ದೇವೇರ್ ತೆಲಿಪುಣಿ ಒರೋನಿಗೆ ಏಪಂದೆ ಇತ್ತೆ ಒಂಜಿ ಆನಾಗ್ಲ ಒಂಜಿ ಪೊಣ್ಣಾಗ್ಲ ಮೋಕೆ ಆಪುಂಡು ಮೋಕೆ ಅದು ಅಕ್ಲ ಅಂಚಿ ಇಂಚಿ ಮಾತ ತಿರ್ಕೊಂಡ್ ಪೋಪಿ ತಿರ್ಕೊಂಡ್ ಮಾತ ಪೋಯರು ಅಂಚಿ ಇಂಚಿ ಆಂಡೆ ಅಂಚಿಡ್ದೆ ಗಜ ಮುಖ ಗಜ ಮುಖ ಅಂಚಿಡ್ದು ಪೊಣ್ಣು ಬಂದಿನಲ ಆತ ಪೊರ್ತುಕು ನಾಲ್ಕು ಜನ ಊರ್ದಕ್ಲು ಸೇರಿ ಎರ್ಮಿಯಾನು ಜವನಾನು ಬತ್ತದ ರಡ್ಡು ಬುಡಿಯರು ಬುಡ್ದಾನಗ ಬರೀಟು ಕುಲೊಂದು ಪನ್ಪೆಗೆ ಓ ದೇವರೇ ಈ ದಾಯ ಇಂಚ ಮಲ್ತಾನ್ ಆತ ಪೊರ್ತು ದೇವೇರ್ ತೆಲ್ಪುನಿಗೆ ಮೂಜಿಗಾಸ್ತ ಮಲ್ಪುನ ಮಾತ ಈ ಮಲ್ತದ ಇತ್ತೆ ಎಂಕ ಪನ್ಪಣ ಅಪಗ ದೇವೇರ್ ತೆಲ್ಪು ಪದೆಪ್ಪು ಜೀವಚ್ಚ ಅಪಗ ಯಾಂದಾಲ ಎಡ್ಡೆ ಉತ್ತರ ಹೊರ್ಪೆಂದಿನಿ ನಿಮ್ ದೇವರ ಅಪಾನ ತೆಲಿಪುಡಿ ಏಪ ತೆಲಿಪುನು ದೇವರು ನಮ್ಮ ಒಂಜಿ ನರಮಣಿ ಪುಟ್ಟುದು ಸೈಪೆ ಸೈತದನ ಮಾತ ఆయన ಪುನತ್ತಲೆಕ ಜೆಪುಡವೆ ಜೆಪುಡದ ఆయన ಕುಟುಂಬದಾಗಲು ಮಾತ ಬುಳಿಪುವೆರು ಬುಳಿಪುನಗ ದೇವರು ತೆಲಿಪುನಗೆ ದೇವರು ನಿನ್ನನ್ನು ಕೊಣೇರೆ ದೇವರು ನಿನ್ನನ್ನು ಕೊಣೇರೆ ಅನ್ನಾಗ ದೇವರೇ ತೆಲಿಕೆ ಅರ್ಪಣೆಗೆ ದೇವರು ಕೊಣತ್ತೇರೆ ಕೊಣೇರೆ ಯಾನೇ ಕಡಪುರ್ದುನು ಯಾನು ಕಡಪುಣ್ಣನ ಯಾನು ಕೊಣನಗ ಮುಗುಳಂಜಿನ ಸಾವುನು ಕೇಳೋಣ ಅಂದ ಅಪಗ ತೆಲಿಪುನು ಆಗ ಉತ್ತರ ಉತ್ತರನೇ ಬೇಕಾಗಿದೆ. ದೇವರನ್ನ ಮೈಮೇನೆ ಗೊತ್ತಿದ್ದ ನಾನೊಂಜಿ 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 ದೇವರ ಮಲ್ಪುನ ಬೇಲೆ ಅಂಚಿನ ದೇವರನ ಬೇಲೆ ದಾದ ಪ್ರಪಂಚಡು ದೇವರನ ಬೇಲೆ ದಾದ. ಎಂಕು ಗೊತ್ತು ಜ್ಞಾನ ಪನ್ಪೆ ಎಂಕು ಗೊತ್ತು ಜ್ಞಾನ ಪನ್ಪೆ ಶಬಾಸ್ ಮಬಲ ಲಕ್ಕದುಂತುದು ಲಕ್ಕದುಂತುದು ಪನ್ಪುಜಿ ಈರು ಮುಲ್ಪ ಕುಳ್ಳೋಡು ಯಾನ್ ಅಲ್ಪ ಕುಳ್ಳು ದಾಂಡ ಈರ್ಕೆನ್ನ ಪ್ರಶ್ನೆ ಉತ್ತರ ಅವಳು ಗುರುಕುಲ್ ಕುಳ್ತೀನಿ ಅವು ಎಂಕು ಗೊತ್ತುದಿ ಯಾನು ಈರ್ನ ಪ್ರಶ್ನೆಗೆ ಉತ್ತರ ಬನ್ನೋಡ ಯಾನ್ ಮುಲ್ಪ ಕುಳ್ಳುದು ಪನ್ಪೆ ಕೊರ್ಜಂಡ ಕೆರುವೆ ಏ ಬೇ ಕೊರ್ಪೆ ಆಯಗೊಂಜಿ ಸಮಾಧಾನ ಆಡು ನಂಗೆ ಉತ್ತರ ಬೋಡಿ ಉತ್ತರ ಈರು ಒಂಜಿ ಕಾಲಿಗೆ ತೂಕ ಅಲ್ಪ ಪೋದು ಕುಳ್ಳು ದೇವೆರ್ ಮಲ್ಪುನ ಬೇಲೆ ದಾದ ಈ ಪ್ರಪಂಚೋಡು ದೇವರನ ಬೇಲೆ ದಾದ ಈರ್ ಮುಲ್ಪ ಕುಳ್ಳು ಶಬಾಸ್ ಉತ್ತರ ಕೊರ್ಜಿನ ಚೋಳಿ ಚೋಳಿ చెప్పాడు ಯಾನೆ ಮರ್ಲೆಲ್ಲ ಪಾತ್ರೆ ಉತ್ತರ ಬನ್ನಿಯ ಒಂತೆ ಹೊತ್ತು ಕುಲೋನ್ ಬೆ ಎಡ್ಡೆ ಆಪುನು ಮಿತ್ತಿದ ಈ ಪ್ರಪಂಚೋಡು ದೇವರ ಮಲ್ಪುನ ಬೇಲೆ ದಾದ ಇರ್ನ ಪ್ರಶ್ನೆ ಆತೆ ದೇವರನ ಬೇಲೆ ಉಂದು ಎಂದೆ ಮಿತ್ತತ್ತು ನಾನು ತಿರ್ತುಕುಳ್ಳವನೇ ತಿರ್ತತ್ತು ನಾನು ಮಿತ್ತುಕುಳ್ಳವನೇ ಆರ್ ಕುಲ್ಲಾಯಿನತ್ತು ಮೇರೆ ಬೋದು ಕುಲ್ದಿದ್ಯಾ ವಾಸೆಜ್ಜನ್ನ ಯಾನ್ ಬಿ ಉತ್ತರ ಕೊರ್ಪೆ ಕುಲ್ಲೆ ನನ್ನೆ ಒಂಜಿ ಅವಕಾಶ ಕೊರ್ಪ ಇಂದು ದೇವರು ದೇವರ ಬುಕಾಯ ಪಂಡೆ ಪಂಡದ ಸೀದಾ ಬೋದು ತಿರ್ತು ಕುಲ್ತಾರೆ ಗೊತ್ತಿ ಜನ ಗೊತ್ತಿಜಿ ಬನ್ನಡು ಒಟ್ಟು ದೇವರನ್ನ ಒಟ್ಟ ನಮ್ಮೇರತವು ಮರ್ಯಾದೆ ಅಮ್ಮೇರೆಗ್ ಅಮೇರೆ ಮರ್ಯಾದೆ ಜನ ಪಾಪ ಮೇಲ್ಗೆ ಬೂರ್ನು ಮಗ ಇಂಜಿನ ಏನು ತಿರ್ತುಕುಲ್ಲಾಜಿನಿ ತಿರ್ತುಕುಲ್ಲಿನ ಅಂಡಲ್ಲ ಈ ನೂಕು ನಾತು ಮಾರೆ ಅಮ್ಮೇರೇನು ಚಿಗಲೆ ಕೈ ಬರ್ತಿದ್ದೆ ಒಟ್ಟು ಇಂಚಿನ ಮೇಲೆ ದೇವೇರು ಬಂಡ ದಾದನ್ನು ಗೊತ್ತಿಜ ಪ್ರಪಂಚದ ಮಾತಲ್ಲ ದೇವೇರ ನಡಪುನು ಅವನೊಳಿದರೆ ಕುರುಡಾಯಿ ಕಣಿರುವುದಯ್ಯ ಕುರುಡಾಯಿ ಕಣಿರುದಯ್ಯ ಮರ್ನ ದೇವನೊಳಿದರೆ ಕೊರಂಟು ಕೊಡಿಪುವುದಯ್ಯ ಕುರುಡಾಯಿ ಕೊನೆರುವುದಯ್ಯ ಕುರುಡಾಯಿ ನಿಖಲ್ ತಾಯೇ ಸಂಸ್ಕೃತ ಎಂಡ ಕಲ್ತಾರ ಮಾರೆ ಒಂಜಿ ತುಲ ಇಂದೊಂಜಿ ರಡ್ಡು ಕುರಿದು ಪೋಯಿನ ಕುಂಬುಡೊಗು ಒಂದೊಂಜಿ ತೆಟ್ಟು ಪೋತನ ತಾರೈ ಕಟ್ಟಿ ಒಂಜಿ ಎಡ್ಡೆ ಜಿಡ್ಡು ಬತ್ತನ ಎಣ್ಣೆ ಸರಿಯಾ ಒಗ್ಗರಣೆ ಆಯ್ತಾವ್ ನಿಕ್ಲೇನು ಪತ್ತೊಂದೇನು ಗುರುಮಠ ಮಲ್ದೆತ್ತ ಎಂಕ ಹಾಕೊಂಡು ಏಪ ಈರ್ ಮಟನ್ ಮಲ್ತನವೇ ತಪ್ಪು ಈರ್ ಮಟನ್ ಮಲ್ತನವೇ ತಪ್ಪು ಮಠ ಮಠ ಅಂದು ಮಲ್ತಿನ ಅವೇ ಮಟೋನ್ ಮಲ್ತನ ತಪ್ಪು ಮಟೋ ಮಟೋ ಆ ಗುರುಮಠ ಮಲ್ತಿನವು ತಪ್ಪು ಈಂಚಿನ ನಮ್ಮ ಎಂಕ ಹಾಕೊಡೊಂಡಿಗೆ ಏಪ ಹಾಕೊಡು ಯಾಕೊಡು ಪ್ರಶ್ನೆ ಎನ್ನ ಪ್ರಶ್ನೆ ಅಂಡ ನಿನ್ನ ಉಂಡ ಅದೇ ಕೋಪ ಬರ್ಪಾರ್ದು ಕೋಪ ಕೋಪತ್ತೆ ಯಾನು ಕೇಳು ನಿಗಲ್ದ ಎಕಾರ್ದಿಂಜಿ ತೂವೊಂದುಲ್ಲೆ ಯಾನು ದಾದನ ಪಾತ್ರ ನಿಗಲ್ ದಾದನ ಯಾರು ಯಾನು ಗುರು ಅಂದ ಅಂದ ಏನನ್ ದಾನ ನಿಕ್ಲ ನಿಕ್ಲ ಮಂಗೆ ನಾವು ಮಂಗೆನೆಯ ಮಂಗೆ ನಿನ್ನ ಸಿದ್ದಮ್ಮೆ ನಿನ್ನ ಅಮ್ಮೆ ಮಂಗೆ ಅಮ್ಮೆ ಯಾನೆ ಅತೀರೆ ಬಿ ವಿಷಯ ಈರ್ದಲ ಮಣ್ಣು ನಿಜ ಮಂಡೆ ಸರಿಜೆ ತಾಯಿಗಾರ ಅಂಚೆ ನೆರ್ಪುನು ಬಾಸಿಚ್ಚಾರಿ ಅಮ್ಮೇರಿಗೆ ಬಂತ ಅಂಚೆ ದೆತ್ತು ಪಾಟ್ನೆ ಅಂಚೆ ಪಂಡ್ರೆ ಇಲ್ಲಿ ನಾಚಿಕೆಟ್ನೆ ದೆತ್ತು ಪಾಟ್ನೆ ಅப்புற ಪಂಡ್ರೆ ಮಂಗೆ ಮಂಗದ ಲೆಕ್ಕ ಉಂಡ ಅರ್ನ ಮೂಸುಟು ಇಂಕ ಮಾಲ್ಪುಂಡ ಮಾತ್ರ ಆತ ಮಂಗೆ ದಿನ ಮಂಗೇನ ಬಣ್ಣದೆತ್ತಿನ ಮಾತ್ರ ಆತ ಮಂಗಲೆಕ್ಕ ತೋಜುನ ಅರ್ ಮಂಗೇನ ಮಂಗಲೆಕ್ಕ ಮಲ್ಪುಡಾತ ಇಂಚ ಏರ್ಲ ಈರ್ನ ಕಡೆ ಟಿಚ್ಚರ್ ನಾ ಬಾತಿರ್ನಿ ಅವೇ ನಿಕ್ಯಾನ್ ವೈಟ್ ಹಾಕೊಡು ಏ ಬನ್ನೋಡು ಮಂಗೆ ಮಂಗೆ ತಿಕ್ಕೋಣ ಯಾನು ಒಲಾನ್ಲ ತಿಕ್ಕೊಂದು ಹಿರಿಯ ಪಾಂಡಲವರ ತಿಕ್ಕು ಸತ್ಯ ಉಂಟೇನೆ ನಿಕ್ಲ ಮರ್ಲು ಪೂರ ಉಡ್ಪಾವೆ ನಿಕ್ಲ ಮಲ್ತನಂದು ಬೇಲೆ ಉಂಡತ ಇನಿ ನುಪ್ಪು ನೀರು ಒಂಜಿ ನಿಕ್ಲ ಉಪವಾಸ ನಿಕ್ಲೆಗ್ ನುಪ್ಪು ನೀರು ಏ ಮೂರು ಜನಕ್ಲ ಬರೊಚ್ಚಿ ಇಂಬ್ಯಾಕ್ಲ ಬರೊಚ್ಚಿ ಮುಕ್ಲೆಗ್ ಮೂರು ಜನಕ್ಲ ಬರೊಚ್ಚಿ ಬರೊಚ್ಚಿ ಮೂರು ಜನಕ್ಲ ಬರೊಚ್ಚಿ ಮುಕ್ಲೆಗ್ ಮೂರು ಜನಕ್ಕೆ ಕೊರೊಚ್ಚಿ ಮಂಡೆ ಆಯ್ ಕೊರ್ಪುಣೆ ತೂತುಗೆ ಅಂಚಾದ ಮೂರು ಜನ ಏರು ಅಂದ ನಿಕ್ಲೆ ಮೂರು ಜನಕ್ಲ ಕೊರೊಚ್ಚಿ ಎಂತ ಕೊರ್ಲಿ ಏ ಎಂಚಿನ ಕಕ್ಕೆಗೆ ನುಪ್ಪುದಿತಾನ ಹೊರಚಿಂದ ಗೊತ್ತುವ ಮೂರು ಜನಕ್ಲ ಮೂರು ಜನಕ್ಕೆ ನಿಗ್ಲೇ ಬನ್ನಿ ಮಾರಿ ಸಂತಾನಳು ಬೆಚ್ಚ ಮಲ್ತದೆ ಬೆಚ್ಚತ್ತಿ ಎಂಕು ಯಾನ ನಿಗ್ಲಲ್ಲಿ ಇಂದು ಸಲುಗೆ ಕೊರ್ದು ನಿಗ್ಲಲ್ಲಿ ಬುಳೆಪಾತ ಎನ್ನ ತಪ್ಪು ಓ ಗುರುಕುಲೆ ಎನ್ನ ಎನ್ನ ಯಾಕಂದ್ರೆ ಬೊಕ್ಕ ದಯ ಈತ ಎನ್ನ ಎನ್ನ ಗುರು ಗುರು ಆಯ್ನ ಎಂತ ಬಡಿಯ ಎನ್ನ ಮನ್ಪುನ ಪ್ರಪಂಚ ಇಪ್ಪೆರವಲ್ಲಿ ಗೊತ್ತು ಇತ್ತೆ ನಟ ಇತ್ತೆ ಸೈಪುಂಡ ಎನ್ನ ಮನ್ಪುನ ಇತ್ತೆ ಉಂಡೆ ನಟ ಇತ್ತೆ ಉಂಡು ಎನ್ನ ಸೌಜನ್ಯನು ನಿಗ್ಲ ದೌರ್ಬಲ್ಯ ಅಂತ ಅರಿಯರೆ ಎಂಕು ನಿಗ್ಲ ಆಯ್ಜಿ ಬೇಜಾರ ಏತು ಮಾತಾಡ್ನು ಏತು ಮಾತಾಡ್ನು ಗುರುಕುಲೆ ಯಾನೊಂಜಿ ಜೋಕುಲ್ ಲೆಕ್ಕ ನೆನ್ನಿಡ ನಿಕ್ಲೆ ಎಂಚಿನ ಎನ್ನ ಪನ್ಪುನವು ನರಮನಿ ಡಿಪ್ಪೆರ ಬಲ್ಲಿ ದಾಯ ಗೊತ್ತು ದಾಯೆ ಎನ್ನ ಪನ್ಪುನವು ಇತ್ತಿನ ನರಮನಿ ಮರಣಗೆ ಆತ ಸೈಪೆಗೆ ಐಕ್ ಬಡದ ಐನ್ ಮಾತ ನಮ್ಮ ಬುಡೋಡು ಯಾನು ಸಾಹಿತ್ಯ ಎಂಕ ನಿಕ್ಲೆ ಕೊಂದಸು ಸೇರ್ಬಡ್ತಿ ಎಂಕ ಧಾರ್ಮಿಕ ಉಪನ್ಯಾಸ ಹೇಳ್ತಾರೆ ಇಯ್ಯಂಗೆ ಬೋಧನ ಹೇಳ್ತಾರೆ ಕುರ್ರಿ ಯಾತ ಇಲ್ಲ ಅಂದ ಪದ ಇರ್ನಾಳ ಇರ್ ಸರಿ ನಾಲಿಪ್ಪು ಜರ ತೈಕಾಯ ನಾಲ್ತೀನಿ ಅಮ್ಮೇರ್ ಬೆಚ್ಚುಡುಲ್ಲೇರಿ ಇತ್ತ ಪಾತರುಚಿ ಎಂಕ್ ಎಂಕ್ ಸಾಮಾನ್ ಅಲ್ಪೆರೆ ಈ ಬಂದು ತೋರಡ ಪನ್ಲಾನ್ ಪನ್ನಿ ಅಂತ ಧೈರ್ಯ ಬಂದು 24 ವರ್ಷ ಒಟ್ಟು ಯಾನು ನಲ್ತಿನವೇ ನಲ್ಕೆ ನಿನ್ನ ಲೆಕ್ಕ ಕಾಲು ಈ ತುದ್ದ ಪಾತೆರ್ದು 3000 ಕೊಂಡೊತ್ತು ಜಾವ ಎಡೇನ ಬೆಂತಾನೆ 24 ವರ್ಷ ಒಡ್ಲೆ ಈತೆನ ಈತೆ ಯಾವ ಚೇರ್ ಬುಕ್ಕ 4000 ಇಂಚ ಈ ಈ ದೆನ್ನಾಲ ಮಲ್ತಾನ ಅತ್ ಹೆಂಗ್ ಕೊರ್ತದೆ ರವಿ ಇರ್ನತೆ ಯಾನ ಆಯನವನ್ನಿ ವಾಸ ಜನ ನೀ ಮುಟ್ಟೆಲ್ಲ ಜಾಗ್ರತೆ ಯಾನು ಗುರುಂಬೆ ನಾಗಮನ ನಾಗಮನತ್ತು ಮರ್ಯಾದೆ ಬಡ ನೆರಮನೆದು ಒಂಜಿ ಈತ್ ಈತ್ ವರ್ಷದಿಂಚ ಉಳ್ಳಾರೆ ಧರ್ಮಗು ಕೊಳತು ಬಂದ ನಿಂಗುಣಿ ಖಾಲಿ ದಿನ ದೆಪ್ಪನತ್ತು ಒರಿ ಈತ್ ಜನ ಏರಲ್ಲ ಒರಿ ಬತ್ತು ಕೇಂದ್ರಿ ಈತ್ ಜೋಕುಲು ಕಲ್ತದ ವರ್ಷ ವರ್ಷ ಫೋನ್ದುಲ್ಲೇರಿ ಮೂಜು ವರ್ಷದ್ದು ಕಮ್ಮುಳು ದಾದಂಬೆ ಜಾಗುಂಡು ಪ್ರಶ್ನೆ ಕೇಂದ್ರ ಅವಾಂಡ್ ಎನ್ನ ಮಗಿ ಇಂಬಿಯಲ್ಲ ಸರಿತಿ ಈ ಮೂಜಿ ಗಾಸ್ತ ಸರಿ ಮಲ್ಪೋಡಂಡ ಎಂಕ್ಲ ಮನಿ ಪೂಜಾ ನೀರು ಅವು ಪಾತೆರ್ರೆ ಬಲ್ಲಿ ಈತ ಈರ್ನ ಮಗನ ಎಂಕ್ಲನ್ ಚಾಲ್ ಮಲ್ಪುನು ಎಂಕ್ಲ ಹಾಲಾತ ಎಂಕ್ಲೊಟ್ಟಿಗೆ ಸೇರ್ದ ಹಾಲಾತೆ ಬಂದು ನಿಕ್ ಬೋಡಂದು ಬೋಡಂದೆ ಓಯ್ ಜಾನ್ ಪಾತೆರ್ ನೆನ್ನಂಚಿ ತಿರುಗಿದ್ ಪಾತೆರ್ ಈ ರೀತಿ ಎಂಕ್ಲೆನೊಟ್ಟಿಗೂ ಸೇರ್ದ ಆಯ ಹಾಲಾತೆ ಅಂತ ಬನ್ಪೇರು ಈತ ರಡ್ಡು ಜನ ಕುಲೊಂದು ಪರೊಂದು ಉಪ್ಪೇರು ಒರಿ ಪರಂದನಾಯ ಬರಿಟ್ಟು ಕುಲೊಂದು ಉಪ್ಪೆ ಪರ್ನಕ್ಲೆ ಗಮಲಾಪುಣ್ಣ ಪರಂದನಾಯ ಗಮಲಾಪುಣ್ಣ ಪರ್ನಕ್ಲೆ ಅಪಗಂಡ ಎಂಕ್ಲ ಹಾಲಾದಿತ್ತಂಡ ಈರ್ನ ಮಗೆ ಎಂಚ ಹಾಲಾಪುನು ಪರ್ಪುನಗಲ ನಡುಟಿ ಈ ಕುಲ್ಯನ ಜಾಗ್ರತೆ ಮೂಜುಗಾಸ ಅಗಲ ಪರ್ಯರ ತಿನಿಯರ ಕೊಣ ತಿನಿಲ್ಲ ಖಾಲಿ ಮಲ್ತದ ಈ ಬಟಲ್ ಬೊಟ್ಟುನ ಜಾತಿ ಜಾತಿ ಎಂಕುಲ ಹಾಲ್ ಮಲ್ತೀಜ ಎಂಕುಲು ದೇವೇರ್ನ ತೀರ್ನ ಮಗನ ಹಾಲ್ ಮಲ್ತುಜ ಎಂಕುಲ ಕೈತಡೆ ಬಣ್ಣಗನೆ ಹಾಲಾದಿತ್ತಿ ಬುಕ ಎಂಕುಲು ದಾದ ಹಾಲ್ ಬೊಲ್ಲದ ನೀರಿಗೆ ಕೆಸರು ಕಳಪೆರಂಡೇ ಗುರುಕುಲೆ ಅವು ಕಲೆಂಕೆ ಬರ್ಪುನತಿ ಈ ಎರಡ ಸಾಹಿತ್ಯ ಒಡ್ರ ಅಲ್ಲಿಯಾ ನಬೆ ಬೋಡ ಈ ಬೊಲ್ಲದ ನೀರಿಗೆ ನೀನಾಡ್ದಾರ ಎನ್ನ ಇತ್ತು ನಮ್ಮ ಮಾನ ಮರ್ಯಾದೆ ಪೂರ ಮೂಜಿ ಕಾಸು ಇತ್ತಂಡ ನಮೋನೆ ಅಮ್ಮೇರ್ಲೆಕ ಬತ್ತು ಒಂತೆ ನಕ್ಕೆ ಅದ್ ಬತ್ತು ಎಂಕು ದೂರ ಮಾತಾ ನಿಕ್ಕೆ ದೂರ ಬನ್ನಿ ನಿಂಡೆ ಏತು ಸರ್ತಿ ಬಂತೆ ಎಡನ್ನಗಲ ಸಾವ ಸಮಲ್ಪ ಬಡ್ಚಿ ನಿಕ್ ಇದ್ಯಾನ್ ಪೂರ ವಯಸ್ಸು ನೋಡ್ಚಿ ಏತು ಬಡ ಆತೇ ವಯಸ್ಸೊಂದು ಧರ್ಮಗ್ ಮಾಡುಂದ ಮಾಡಿರ್ಪೆ ಬಾಲಕನ್ ಪುಣ್ಯಂಗ ಮುಸುಂಟಿಗೆ ಪೂಜಿರ್ಪೆರೆ ತೆಲುಗು ಬಾತೇರು ತಿರುಪತಿ ಬಾಪನ ಗಾಡಿ ಹಿಡಿತೆ ದೋಜೋಡು ಈ ಈ ಸಂಸ್ಕೃತ ವಾತೇರಲ್ಲಿ ಸರೀಟು ತುಳು ವಾತೇರು ಮುಳ್ಳು ಮಾತೇರ್ಲ ತುಳುತ್ತಾಗಲು ತುಳು ಬಿಡ್ದು ಬಾಕಿದ ಬಗಲ್ದೇ ನಮ್ಮ ತುಳು ಭಾಷೆ ಈ ಸ್ಥಿತಿಗೆ ಬರ್ತೇನೆ ಇನಿ ತುಳುವೆರು ಪೂರ ಅಪ್ಪಟ ಕಾರ್ಯಕ್ರಮ ಅಕ್ಲಕ್ಲ ಇಲ್ಲಲ್ಲ ತುಳುನಾಟು ತುಳುವೇ ಬಾತೇರ್ದುನ ತುಳು ಏಪನೆ ಮಾನಾದಿಗೆ ಏಸೇರ್ದು ಮುಗುಳು ಮೂಳು ತುಳುವೇ ಅನ್ಪಣಿ ಗಟ್ಟ ಬರ್ತಿ ಕೂಡಲೇ ಆಪೆದಾಕಲ ಬೀಲನೇಲಿ ಎರಂಡು ನಮ್ಮ ತುಳುನಾಡ್ ಜೈ ತುಳುನಾಡ್ ಗುರುಕುಲೆ ಓ ಗುರುಕುಲೆ ತುಳುವರಿಪಾಡು ತುಳುವರಿಪಾಡು ಬೊಬ್ಬೆ ಬಾಡ್ನತ್ತು ಸುರುಕು ತುಳುತ್ತ ಕೆಲವು ಶಬ್ದನು ವರಿಪಾಡು ಪನ್ನೋಡಿ ಬಿಡ್ಚದಿ ಹೊರ ಬಂತ ಬಗಲು ಅಪ್ಪರ ಏನಂತ ಎಂಕ್ ನಿಕ್ಲ್ ನಾನು ಐನಜ್ಜಿ ಮರ್ಯಾದೆ ಗುರು ಮಾತಾಡುದು ಪಾರ ಅಂಗಡಿ ಚೆಲ್ಲಂಡ ಬಾಬಾ ಅಂಗಡಿ ಅಂಚ ಬಂದ್ರಾಡೆ ಗುರುಕುಲೆ ಅಂಜ ಈರ ಅಂಚ ಬಂದ್ರೆ ಎಂಕ್ಲೆಗ್ ನನ್ನ ಏರು ಏರು ಗುರುಕುಲೆ ಎಂಕ್ಲೆಗ್ ಅಮ್ಮಗ ಅಮ್ಮೆ ಆದಿ ಅಪ್ಪೆಗ ಅಪ್ಪೆ ಆದಿ ಬುಡದಿಗೆ ಬುಡದಿ ಆದಿ ಏರಿಯಾ ಕುಟುಂಬ ಈ ಓಡೆ ಕುಟುಂಬ ಮಲ್ಲ ಆಲ್ತೊಂದು ಹೋಗು ನಿಕ್ ಬುಡದಿ ಆದಿ ಸರಿ ಬುಡೇತಿಗೆ ಬುಡಿ ಒಂದೇನು ಮಾತೊಂಬೋ ದಾದಾ ಒಂಜಿ ಸಮಾಧಾನ ಮಾಡ್ಕೊಳಕ ಮಿಕ್ಕೆ ಮಿಕ್ಕೆ ಇದಿಟ್ಟೊಂಜಿ ಗುರುಕುಲೆ ಎಂಕ್ಲೆನ್ ಬುಡಡಿ ಏನಾಡ ಬಾತೇರಿ ಏನ ಯಾವ ಗುರುಕುಲೆ ಗುರುಕುಲೆ ಈರು ಮುನಿಂಡ ಅರ ಮುನಿದರೆ ಗುರು ಕಾವಲಿ ಗುರು ಮುನಿದರೆ ಅರ ಕಾವಲಿ ಏನೇ ಗೊತ್ತು ನಿಗಳ ಸಾವು ದಾಯ ಮಲ್ಲ ಮಲ್ಲ ಅರ ಮುನಿದರೆ ಗುರು ಕಾವ ಗುರು ಮುನಿದರೆ ಕಾವ ನಾವ ಕೋಪ ಮಾಡ್ಕೊಡ್ತಿ ಗುರುಕುಲೆ ಇರ್ನ ಸೇವೆ ಮಣಿಪಚ್ಚಿ ಮಣಿಪಚ್ಚಿ ನಿಕ್ಲು ನಿಕ್ಲು ಈ ಪಾದ ಪುಣ್ಯಪಾದ ಈ ಪಾದ ಪುಣ್ಯಪಾದ ಈ ಪಾದ ಪುಣ್ಯಪಾದ ಈ ಪಾದ ದಿವ್ಯಪಾದ ಯಾತ್ರೆನು ಮಲ್ತಿಪಾದ ಮೋಕೆನು ಮಲ್ತಿಪಾದ ಯಾತ್ರೆನು ಮಲ್ತಿಪಾದ ಮೋಕೆನು ಮಲ್ತಿಪಾದ ಈ ಪಾದ ಪುಣ್ಯಪಾದ ಈ ಪಾದ ದಿವ್ಯಪಾದ ಈ ಪಾದ ಪುಣ್ಯಪಾದ ಪಾದ ಇರ್ದ ಎಲ್ಲ ಹಾಕೊಂಡ್ ಬರ್ತೀನಿ. ಈರ್ ಮುಲ್ಪ ಕುಲ್ಲುನಾರ್ ಅಲ್ಪ ಈರ್ ಕುಲ್ಲೆ ಅಣ್ಣ, ಈರ್ ಕುಲ್ಲೆ, ಈರ್ ಕುಲ್ಲೆ, ಮಣಿಪಚ್ಚಿ. ಎಂಕುಲು ತಪ್ಪು ಮಲ್ತಾ ಬಂದ್ರಿ ಈಗ ಕ್ಷಮೆ ನಕ್ರ ಬೇಡದು ಪಾದ ಕೈಗೊಳ್ಳು ಈರ್ ಮಣಿಪಚ್ಚಿ ಮೇರೆ ದಾದನ್ ಪೇರ್ ತೂ ಕಂತಲೆ ಸಂಗತಿ ಚರ್ಪರ ಮಂತ್ಲಿ ಈ ಪಾದ ಈ ಓಡಿಗೆ ತಡಮ್ಮೆ ಮತ್ತೊಂದು ಕೊಡ್ಲೆ ಕುಲ್ಲೆ ಮೇರೆ ಮಣಿಪಚ್ಚಿ ಮಣಿಪಚ್ಚಿ ನಿಕ್ಲೆ. ಈ ಪಾದ ಪುಣ್ಯಪಾದ ಈ ಪಾದ ದಿವ್ಯ ಪಾದ ಮಾತ್ರೆನು ಮಲ್ತಿಪಾದ ಮೋಗೆನು ಮಲ್ತಿಪಾದ ಈ ಪಾದ ದಿವ್ಯ ಪಾದ ಈ ಪಾದ ಪುಣ್ಯಪಾದ ಈ ಪಾದ ಪುಣ್ಯಪಾದ ಮೋಕೆ ಮಲ್ತಿ ಪಾದ ಈ ಪಾದ ದಿವ್ಯ ಪಾದ ದಿವ್ಯ ಪಾದ ಪಾದ ಈ ಪಾದ ಪಾದ ಡೊಂಕು ಬೆತ್ತೆ ಇದಾದ ನೀರಾಗ ನಲ್ಲಿ ನೀರು ಬರ್ಬೇಕಾ ಸೇದನ್ನ ಜನ್ನವರಲ್ಲಿ ಬರ ಒಂದು ಎಲ್ಲಂದಿಲ್ಲ ಒಂದು ಪಾದ ಈ ಪಾದ ಇದಕ್ಕೆ ದಾದ ನೀರು ಬೇಡ. ಈರ್ ಮಣಿಪಚ್ಚಿ ಮೇರೆ ನೆಚ್ಚಿನ ನಮ್ಮ ಓ ಅಣ್ಣ ಮನಿತ್ತು ದಿನ ಮುಗುಳ್ತಂದು ಬೇತ ಬೇತ ಕಡ್ಲೆದ ಬೊಟ್ಟು ಮುರ್ಸದು ಅಕ್ಕನ ದಾದ ತೂ ಕಂತಲೆ ಮಣಿಪಚ್ಚಿ ನಮ್ಮ ಎಂಕುಲು ಗುರುಕುಲಾಗ ನೆರ್ತನ ನೆರ್ನೇಕೆ ಎಂಕುಲೆಗ ಅವು ಕ್ಷಮೆ ತಿಕ್ಕು ತಪ್ಪು ಈ ಪಾದ ಈರ್ನ ಈ ಪಾದ ಇಂದು ಪಾದ ಗುರುಕುಲೆ ಇಂಜಿನ ಈರ್ನ ಕಾರ ಆಡು ಒಂದು ಕಾರ ಆಡು ಒಂದು ಕಾರ ಒಂದು ಎದುರೆಂಟ್ರಿ ಬಾಕಿದ ಕಾರದ ಲೆಕ್ಕ ಉಂಟು. ಮಣಿಪಚ್ಚಿ ಮಣಿಪಚ್ಚಿ ಪಾಶ್ಚಾತ್ಯಕ್ಕಿಂತ ಬರೇ ಇಲ್ಲ ಪಾಶ್ಚಾತ್ತಾಪ ಪಾಶ್ಚಾತ್ಯ ಪಶ್ಚಾತ್ತಾಪ ಏ, ಬಿಡು ಬಿಡು ಅವು ಅವು ಐತ ಸೇವೆ ಈ ಮಲ್ಪು ನೆತ್ತ ಸೇವೆ ಅನ್ನ ಈತ ನಮರಡ್ ಜನ ಸೇವೆ ಮಲ್ಪುನಾಗ ಇಂಬಿಯ ಮಣಿಪನ್ನು ನಿಕ್ಕುತ್ತಾರೆ ನಿಕ್ಕ ಮಾಡ್ತಾರೆ ಮಂಡೇಡ್ ಸೇವೆ ಮಾಡು. ಆಮೇಲೆ ಮಣಿಪಚ್ಚಿ ಈ- ಈ ಮಂಡೇಡ್ ಸೇವೆ ಮಾಡು ಮಂಡಿ ಸೇವ್ ಮಂಡೇಡ್ ಸೇವೆ ಮಾಡ್ತೀಯ ಈರ್ನ ಮುಂಡಾ ಸ್ಟೆಪ್ಲೆ ಮೇಲೆ ಗುರುಕುಲೆ ಒಂದು ಪಾದ ಎಂಕ್. ಇಂದು ಪಾದ ಉಪದ್ರ ಎಂಕ್ ಎಂಕ್ ಸಪ್ರದ ಕಾರ್ ಕೊರ್ತಮ್ಮ ಎಂಕ್ ಅಂಕೆ, ಅಂಚನೆ ಮಲ್ತೆ, ಎಂಕ್ ಸೇವೆ ಈ ಕಾರ್. ಉಂಟಾರಲ್ಲಿ ಉಂಟಾರಲ್ಲಿ ಸೇವೆ ಉಂಟೆಯಾ? ಏ, ನಿನ್ನ ನಿನ್ನ ಮತ ಇದು ಐತು ಸಪುರ ಉಂಡು ಅವೇ ಎಂಕ್ ಸಪ್ರದ ಸಪ್ರದ ನಿಕ್ಕಾಂಡು ಎಂಕ್ ಮಾಡ್ತಿ ಏ ರಟ್ಲ ಎನ್ನತ್ತ ಮಾರ ಚೀರ್ ಮಾಡಿ ಉಂಟಿಲ್ಲ ಅಂದ್ರೆ ಈ ಮಣಿಪಚ್ಚಿ ನಮ್ಮ ದಾಯಕಲ್ ಅಲ್ಲ, ಎಂಕ್ ಇಂದು ಇಂದು. ನಮ್ಮಟ್ಟಿಗೆ ಆ ಕೊಡ್ತಿ ಅವ ಬರ್ಲ ಮೇನಿಕ್ ಎಂಕ್ ತೂಯಿನೆ ಕಾರ್ ಏತ್ ಉದ್ದೋಂಡು. ಏ ಕಾರ್ ಹಂಚಿದಿಲ್ಲ ಅವ ಕರ್ಕೊಂಡು ಯಾನ್ ಓನು ಹಂಚಿಕೊಂಡು ನಿನ್ನ ಕಾರ್ ನಿಂಚ್ಕೊಂಡು ಎನ್ನ ಕಾರ್ ಉಪದ್ರ ಆಗಲಿ ಏಯ್ ಉಪದ್ರ ಆಗಲಿ. ಸ್ವರ ಅನ್ಪರಲ್ಲಿ ಕಾರ್ಡ್ ಎಂಚಿನಲ್ಲ ಅನ್ಪಲೆ ಸ್ವರ ಬರ್ರಲ್ಲಿ ಸೇವೆ ಅಂತಂದಲ್ಲಿ ಅಲ್ಲ ಮಿತ್ತಿಡು ಈ ಕಾರ್ ನಿಂಚ್ಕೊಂಡು ಹೋಗಿ ಎನ್ನ ಕಾರ್ನ ಮುಟ್ಟೆ ಈ ಎಂಡ ಕೇಂಡನಾ ಇಕ್ಕಿ ಎನ್ನ ಕಾರ್ನ ಮುಟ್ಟಿನಾಗ ಕೇಂಡನಾ ಇಕ್ಕಿ. ಕಣ್ಣು ಕರ್ದೆ ಮುಟ್ಟಿನಿ ಈ ಐಕು ಹಾಕುಂದೆ ಹಾಕೊಂಡ ಎನ್ನ ಕಾರ್ಗೆ ಹಾಕು ಅಮ್ಮೇಲೆ ಮಣಿಪಚ್ಚಿ ಉಂಟಿಲ್ಲ ದಾದ ಏ. ಮಣಿಪಚ್ಚಿ ಗೊಟ್ಟ ದಾದ ನೀಕು ರಾಟು ಬಿಡುವೆ ಮಂಡೆ ನಿನ್ನ ಒಂದ ಅಂದಿ. ಬಾಯಿ ಪಾತರ್ನ ಕೇಂದ್ರಲ್ಲಿ ಎಂಕ್ಲೆಗ್ ಪಾತರ್ನ ಬಾಯಿ ನಾನು ಪಾತರ್ನ- ಸೇವೆ ಅಂತಂದಲ್ಲ ಬಾಯಿ ಪಾತರ್ನ ನಾಲಿ ದುಃಖ ಮಂಡೆ ನಿಕ್ ಬಾಯಿಲಿ ಬಾತರಂದಕ ತೂವನು ಬಾಯಿದೆಲ್ಲ ಕಿರ್ಕಿ ಮಾತ್ರ ಕೆಪ್ಪುಗು ನಿನ್ನದಿವಾ ಎನ್ನ ಕಾರ್ ಏಯ್ ಪಾತೆರ್ ಚಮ್ಮ ಎನ್ನ ಕಾರ್ ಎನ್ನ ಕಾರ್ಗೆ ಹಾಕುನಾತ ಮಲ್ಲ ಜನ ಎನ್ನ ಕಾರ್ದ ವಿಷಯಕ್ಕೆ ಬತ್ತಂಡ ಮಣಿಪಚಮ್ಮ ನೀರು ಕುಲ್ಲೆ ಎನ್ನ ಕಾರ್ ಪಿಂಟಾಯ ಎನ್ನ ಕಾರ್ ಮೂಜಾರ್ ಸಾರ ಬೋಡ ಸರಿತ್ರ ಬತ್ತಿನ ಎನ್ನ ಕಾರು ಮುಡ್ಚೇನ ನಿನ್ನ ಕಾರ್ ತುಚ್ಚ ನಿನ್ನ ಕಾರು ನಿನ್ನ ಕಾರು ಎನ್ನ ಕಾರ್ ಬಂದ ಹೋಂದೆ ಇಯರ ಪೋಜನೆ ಮುಂಚಿನ ಮಣಿಪಚ್ಚ ದಾದಾನ್ ಪೇರು ತೂಕ ಮುಂಚಿನ ತುಕ ಬರ ನಿನ್ನ ಕಾರ್ ಬತ್ತ ನಿನ್ನ ಎನ್ನ ಕಾರ್ದ ಸುದ್ದಿಗೆ ಬತ್ತಾಕ ನಿನ್ನ ಕಾರ್ ಆಂಡ ಅಂಡ ಸೇವೆ ತೂಕ ಎನ್ನ ಕಾರ್ ಎನ್ನ ಕಾರ್ ನಾನು ಒಂದೇ ನಾನು ಒಂದೇ ಹಾಕಿದ್ದೀನಿ ಈ ರಾತ್ರಿ ನಿನ್ನ ನಿನ್ನ ಮಂಡೆ ಅಲ್ಲ ಮಂಚಿನ ಮಂಡೆ ಎನ್ನ ಕಾರ್ ಕೂತ್ಕೋಣ ನಿನ್ನ ಕಾರ್ ನನ್ನ ಇತ್ತಿಂಡ ತಾಯಿ ನನ್ನ ನಿನ್ನ ಕಾರ್ ಇತ್ತಿಂಡ ಮಂಡೆ ಚಾಲ್ಸ ನನ್ನ ಕಾರ್ ಬರ್ರೆ ಕೊಡೆ ಮುಟ್ಟ ನಾನೇ ಮಣಿಪಚ್ಚಿ ನಡಪುಲೆ ಮುಲ್ಪರ್ದಿಯ ನಡಪುಲೆ ಎಂಕ್ ಎಂಕಿನಿ ಬೇತ ಕಾರ್ಯಕ್ರಮ ಇಜ್ಜಿಂದ ತನಿಗ್ಲಿ ನಮ್ನೆ ಬಿಂಟಾವ್ನಿ ಈಗಲೇ ಸಣ್ಣಿ ಮಿರ್ರ ಯಾನ್ ಅವಳೆ ಚೆತ್ತದ ನೀ ಸಮಸ್ಯೆ ಇತ್ರ ಗೊತ್ತಾಂಡತ್ತ ಇತ್ತಾಂಡಲ್ಲ ಗೊತ್ತಾಂಡ ಓ ಗೊತ್ತಾಂಡಿ ನನ್ನ ಇತ್ತಿಂಡ ಪಾರಲ್ಲಿಂದ ತಿಂಟಾಯಿ ನಿಗ್ಲೇನು ನಿಗ್ಲೆ ನಿಗಂಟು ಗೊತ್ತಿತ್ತು ನಿಗ್ಲೆ ಏಳರೆಕ್ಕದುಮ್ಮೆ ನಾನು ಬಿಡು ಪೂಜಾ ಅಂದ ಒಡಿಲಿಕ್ಕುಂಟು ಕಾರಪಿಂಟಿ ಸಿದ್ದು ಒಡಿಲಿಕ್ಕ ತಾತ ಕೂಡ ಎಲಂಗವಣ ಆಯ್ ಸರಿ ಯಾನಂದೇನು ಇಚ್ಛೆ ತಾಯಿ ನೀರ್ ದೋಸೆ ಗುರುಕುಲೆ ಯಾನ್ ನೀರ್ ದೋಸೆ ಯಾನ್ ನೀರ್ ದೋಸೆ ಈ ನೀರ್ ದೋಸೆ ಆಯ್ ಬಡ್ಡು ದೋಸೆ ಓ ಮೂಲು ಭಾರ್ಗವನ ಗೊಂಬೆ ಉಂಟಾದೇರು ಮೂಚಿಗ ಮೂಕು ಕಟ್ಟ ಬಣ ಮೂಕು ಕಟ್ಟ ಬಣ್ಣ ತಾನೆ ಲಕ್ಷ ವರ್ಷ ಮೂಕು ಪಾದ್ಲೆ ಬಣ್ಣ ನಿಗ್ಲೆ ಪಾಡ್ರು ಸಂಧಿ ಮಂಡೆ ಸೇವೆ ಮಂಡೆ ಸೇವೆ ಮಂಡೆ ಸೇವ್ ನಿನ್ನ ಮಂಡೆ ಚೇವತ್ತು ನಿನ್ನ ಮರ ಚೇವು ಮೂಚಿಗ ಕೋಪದೇವತ್ತಿನ ಕೋಪ ಬರಂದು ಜೀವಲ್ಲೆಂಬ ಯಾನು ತಾನೆ ಮೂಲು ಧರ್ಮ ಕುಲ್ದಿನ ಬೊಂಬೆ ನೆನ್ನಿದಾರ ಎಂದಾರ ಮರ್ಯಾದೆ ಮುಲ್ತು fire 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 car ಫತ್ತನ್ನು ಕೆರುವೆ ಏನೇನು ಎಲ್ಲ ಗುರು ರಡ್ಡು ಶಿಷ್ಯರನ್ನು ಕೆರೆದು ಉಳಾಯಿ ಗುಳ್ಳಿಗೆ ನಾಡಲ್ಲಿ ಒಂಜಿ ವರ್ಷ ಒಂಜಿ ಕೊಡೆ ಪರಿಪಚ್ಚಿ ಗುರುಕುಲೆ ಎಂಕ್ಲೆ ಚೂರು ಸುಧಾರ್ತಂ ಪೋಲೆ ಸುಧಾರ್ತು ನಿಗ್ಲೇನು ಗುರುಕುಲೆ ಎಂಕ್ಲೆ ಇರ್ತದೆ ತಪ್ಪಾಪನ ತಪ್ಪು ಮಾಡುವ ಮನುಜ ತಿದ್ದಿ ನಡೆಯುವುದು ಸಹಜ ಅಂಚ ಒಂಜಿ ಒಂಜಿ ಎಂಕ್ಲೆ ಒಂಜಿ ಕೊನೆಯ ಅವಕಾಶ ಒಂಜಿ ಕೊಡ್ಲೆ ಗುರುಕುಲೆ ಎಂಕ್ಲೆ ಸರಿ ಆಪುನ ಆಪ ಲಕ್ಕಿ ಈ ದೂರ ಅಂಗನವಾಡಿ ವಿಧಾನ ಗುರುಕುಲ ತಪ್ಪಾಡಿ ಬಾಸ ಜನ ಡೇಲಿ ಏಪಲ ಕಾರು ಕಾರು ಅತ್ತು ಮುಸುಂಬಿ ಓಡ ಕಾರ್ ಕಾರ್ ಬರ್ತೀನಿ ತಪ್ಪಾಣ ಗುರುಕುಲೆ ತೆರಿಂದಾಯಿ ನಾವು ತೆರಿದು ಬೋಡುಂದೇರ್ಲ ಮನ್ಪುಜೇರಿ ಎಂಕ್ಲ ತೆರೆಯನ್ನ ಮಲ್ತನ ಎಂಚಿತ್ರ ದೋಸತ್ತಿನ ಇನ್ನು ಬುಡು ಬತ್ತಾದಿ ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಧರ್ಮ ಇತ್ತಿನ ಮಣ್ಣೆ ಸತ್ಯದ ಸಾದಿ ನಾಗನ್ನೆಡೆ ಸರ್ಪ ಜಡಿತ್ತಿತ್ರ ಮಣ್ಣೆಡೆ ಎಂಕ್ಲೆಡ್ದೆ ನರಮಾನ್ಯರ್ದು ಎಂಚಿನ ತಪ್ಪಾದಿತ್ತಿಲ್ಲ ಇಸಾಯಿತ್ತಿನ ಕಡಪ ಪಾಡ್ದ ಅಮೃತತ್ತಿನ ಎಂಕ್ಲೆಗ್ಲ ಎಂಕ್ಲ ಒಂಜರ ಕುಟುಂಬಗಳು ಪಾರಾದ ಕೊರ್ಲೆ ಗುರುಕುಲೆ ಇಸೈತಿನ ಕಡಪಗೆ ಪಾಟೋಡುದುಂಡ ಬಂಗಾಡಿಗೆ ವಾಡಲಿ ಕೋಟವಾದ ಗುಲವಾಡಲಿ ಬಾಸಜ್ಜನ್ನ ಹಂಗನ ಹಾಕಂಡ ಬಾವ ಚೂರು ಸುಧಾರ್ತಂ ಪೋಲೆ ನಿಕ್ಲೆಗ್ ಯಾನ್ ಈತು ಬರ್ತ ಅವಕಾಶ ಕೊರ್ನವೇ ಎನ್ನ ಒಂಜಿ ಮಲ್ಲ ದೌರ್ಬಲ್ಯ ಆಂಡ ಎನ್ನ ಮಗಕ್ಕು ಬಡತ್ ನಿಕ್ಲೆ ಒಂಜಿ ಕ್ಷಮೆ ಉಂಟು ಮಗನ ಎಂಕ್ಲೆ ಎಟ್ಟೆ ಮಲ್ತಾತಿ ಸಾವು ನೆಡ್ಡೆ ಆತನ ನಿಕ್ಲೆ ಎಂಕ್ಲೆ ನಾಲ್ ಮಲ್ತೀನಿ ಏರ್ಲಾಡು ಆಂಡ ನಾನ ಒಂಜಿ ವರ್ಷ ನಿಕ್ಲೆಗ್ ಅವಕಾಶ ಕೊರ್ಪೆ ಐಟ್ ಮರ್ಯಾದಿಡು ಕಲ್ತದೆ ಮರ್ಯಾದಿಡು ಪೂರಾ ಪರೀಕ್ಷೆನ ಬರೆದು ಮುಲ್ತು ಬಿದಾಡು ಯಾನ ಮುಳಿ ಈರ್ನ ಪಾದ ಪೂಜೆ ಮಲ್ಪಡೆ ಗುರು ತತ್ತದಲ್ಲ ನನ್ನ ಪಾದ ಪೂಜೆ ನಿಗಲ್ಡ ನತ್ತು ಎಂಕ್ ತೆರಿನಾಡೆ ಮುಟ್ಟೆ ಎರಡ್ಲ ಮಲ್ಪವಾಯ್ ಆಂಡ ಇಡಲಿ ಏಪಲ ನರಮ್ಮನೆಗು ಒರಿ ಅವಕಾಶ ಕೊರ್ಪಿನಿ ದಾಯ ಗೊತ್ತುಂಡ ತನ್ನನ್ನು ತಾನು ತಿದ್ದೋ ನೋಡುಂದು ಯಾನು ಗುರುವಾದ ನಿಗಲಿಗೆ ಶಿಕ್ಷೆದ ಮೂಲಕ ಶಿಕ್ಷಣ ಕೊಡ್ತು ಅಂಡ ನಿಗ್ಲು ಸರಿ ಸಾದಿ ಬತ್ತದವರ್ ಅಂಡ ಯಾನ್ ಎನ್ನ ಮಗನ ಮಿತ್ತದ ಮೋಕೆಡು ಆಯಾಗ ನಿಗ್ಲೆಗ್ ಹಾಕಣ ಆಯಾಗ್ಲ ಹಾಕೋಡು ಆಯಾಗ ಹಾಕ್ಯಾರ ಬಲ್ಲಿಂದ ನಿಗ್ಲೆಗ್ಲ ಹಾಕಂದೆ ಕುಳ್ಳುದು ಎನ್ನ ಒಂಜಿ ಸೌಜನ್ಯ ದೌರ್ಬಲ್ಯ ಅಂದು ಉಪಯೋಗ ಮಲ್ತಂದು ನಿಕ್ಲು ನಿಕ್ಲನ ಇತ್ತನ ಮಂಗನಾಟ ಕೋತಿ ಚೇಷ್ಟೆ ಪೂರಾ ತೋಜಾದಾರ್ ನಾನಾ ಅಂಡಲ್ಲ ಜೀವನಡು ಸರಿಯಾ ಪರ್ನಿತ್ತಂಡ ಅಕೇರಿದ ಒಂಜಿ ಅವಕಾಶ ಅಕ್ಲೇ ಬೇಡ ಅದು ನಿಗ್ಲೆ ಕೊರ್ಪಿನಿ ಸರಿಯಪ್ಪ ಗುರುಕುಲೆ ನಿಗಂಟತ ಖಂಡಿತ ಗುರುಕುಲೆ ತುಲೆ ನರಮಾನ್ಯ ಅದು ನಮ್ಮ ಪುಟ್ಟುವಾಗೆ ಪುಟ್ಟಿನೆಡ್ದು ಬುಕ್ಕ ಆಯ ಏತು ದಿನ ಬದುಕಿ ಅಂದ ಇರ್ಲ ಕೇಂಜೀರ್ ಬದುಕನಾತ ದಿನೊಟ್ಟ ಆಯ ಎಂಚ ಬದುಕಿ ಅಂದ್ ಪನ್ಪುನ ಮುಖ್ಯತಿ ನರಮಾನಿ ಬದುಕೊಡ್ನಾಂಡ ನರಮಾನ್ಯ ನೊಂಜಿ ಸಂಸಾರ ಪನ್ಪುನವು ಪೊರ್ಲುಡು ಪೊಡ್ನಾಂಡ ಐಕೆಂಜಿನ ಸಂಸ್ಕಾರ ಪನ್ಪುನ ಬೋಡು ಸಂಸ್ಕಾರ ಪನ್ಪುನವು ಆನುಲೆಗಾಡು ಪೊನ್ನುಲೆಗಾಡು ಸುರು ಸುರು ಅಪ್ಪನ ಇಲ್ಲ ಇಲ್ಲ ಐದು ಬುಕ್ಕ ಗುರುಮಠ ಕಡೇಕ್ ಒಂತೆ ಒರಿ ನಾವು ಜೀವನೋಡು ಗೊತ್ತಾಪನಿಗೆ ಇನಿ ಕಾಣಗ ಎಂಕ್ಲೆಗೆ ಇಲ್ಲು ಪನ್ಪುನವು ಇದ್ದಿ ಗುರುಕುಲೆ ಇಂದೇ ಇಲ್ಲ ಅದತ್ತಿನಿ ಗುರುಮಠಟು ಗುರುಕುಲೆ ಈರೆಂಕ್ಲೆಗೆ ಕಲ್ಪೈನೇನು ಒಯ್ಲಿನ ಎಂಕ್ಲೆ ಇನಿ ಮುಟ್ಟ ತರಕ್ಕೆ ದೆತ್ತಿಜ ಇತ್ತೆ ಈರು ಪನ್ನ ಕೆಲವು ಪಾತ್ರೆಡು ಎಂಕ್ಲೆಗೆ ಗೊತ್ತಾನೆ ಎಂಕ್ಲೆ ಕೆಲವು ಬೊರ್ಚನ್ನ ಮುಲ್ಪ ಮಲ್ತಾನೆ ಎಂಕ್ಲೆಗೆ ತೆರಿಂಡಿ ಎಂಕ್ಲ ಕುಸಾಲ ಕುಸಾಲ ಮಂಡದ ಓಡೆ ಮುಟ್ಟ ಬಂಡ ಗುರುಕುಲ್ನ ಈರ್ನ ತರೆಗಡ್ಪನಾಡೆ ಮುಟ್ಟ ಈರ್ನ ಕೈಕಾರ್ ಬಳಿಪನಾಡೆ ಮುಟ್ಟ ಎಂಕ್ಲೆ ಎತ್ತದಿತ್ತ ಜ್ಞಾನದ ಯಾಪುಡು ಗುರುಕುಲೆಗೆ ಅಪ್ಪೆ ಅವಡು ಅಮ್ಮೇರ ಅವಡು ಮೆಗ್ಗೆ ಪಲ್ಲೆ ಏರಾನ್ಲ ಪಂಡದ ಕೊರ್ಪುನಾಕ್ಲಿ ಇತ್ತುಂಡ ಎಂಕ್ಲೆಗೆ ಇಂಚಾರ ಇತ್ತುಂಡ ವಿಷಯ ಅಂದವು ಜನನಿ ತಾನೇ ಮೊದಲ ಗುರು ಒಂಜಿ ಜೋಕ್ಲೆಗ್ ಸುರುತ್ತ ಗುರು ಏರಿ ಅಪ್ಪೆ ಅಪ್ಪೆ ಓ ಬಾಲೆನು ಸರಿ ತಿದ್ದು ಜಲ ವಾ ಬಾಲೆಗ್ ಸರಿಯಾಯಿನ ಶಿಕ್ಷಣ ಕೊರ್ಪು ಜಲ ವಾ ಬಾಲೆಗ್ ಸಂಸಾರ ಬುಕ ಸಂಸ್ಕಾರದ ಬಗ್ಗೆ ತೆರಿಪಾವು ಜಲ ಆ ಜೋಕುಲು ಸಾದಿ ತಪ್ಪು ಅಂದು ಪನ್ಪಿನೆಗ್ ನಿಖಿಲೇ ಸಾಕ್ಷಿ ದಯವಣ್ಣ ನಿಕ್ಲ ಅಪ್ಪೆ ಇಜ್ಜಂದೆ ಬುಲೈನಕ್ಲು ಅಂಚಾದ್ ನಿಕ್ಲೆಗ್ ಈ ಸರ್ತಿ ಒಂಜಿ ಮಾಪು ಕೊರ್ಪೆ ನಾನ ಎಂಕ್ಲ ಒಂಜಿಂದು ಎಂಚಿನ ಪಂತ ಎನ್ನ ಜೀವನಡೆ ಅನ್ನ ಸವಾಲಾದಿಗೆ ತೊನ್ವೆ ಸುರೂರ್ದು ಒಂಜಿ ಬಾಲೆ ನೆಂಚ ಬುಳಿಪವಡ ಅಂಚನೆ ಅಪ್ಪೆಗೆ ಅಪ್ಪೆದು ಅಮ್ಮೆರ್ನ ಜಾಗಡುಂತದು ಗುರುವಾದು ಮೂಜಿ ಜಾಗಲ್ನ ಭರ್ತಿ ಮಲ್ತದು ಗುಡ್ಡೆಡಿತ್ತಿನ ಕಲ್ಲನು ಶಿಲ್ಪಿ ಒರಿ ಕೆತ್ತದು ಆ ಕಲ್ಲು ದೇವಸ್ಥಾನಡು ಎಂಚ ಪೂಜೆಗೆ ತೊಂಡ ಈ ಸಮಾಜ ಪಂಪಿನ ದೇವಸ್ಥಾನಡು ನಿಕ್ಲೆನಂಜಿ ಮೂರ್ತಿ ಪಂಡದು ಕೆತ್ತದು ಅವೆನ್ನು ಕೊರ್ದು ಆ ಮೂಲಕ ಸಮಾಜೋಡು ಇತ್ತಿನ ಬಾಕಿದಕ್ಲು ನಿಕ್ಲೆನು ತೂದು ಆದರ್ಶ ಅನುಕರಣೀಯಾವಡು ದಯಮಂಡ ಅಕ್ಲು ಮರ್ಲೆರ್ಲಕ ಅಕ್ಲಿ ನೀ ಸರಿಯಾತೇರು ನಮ್ಮ ಜೀವನ ನಮ್ಮಲ್ಲ ನಮ್ಮನ್ನು ತಿದ್ದೋನೋಡು ಆ ಮೂಲಕ ನಮ್ಮ ಸಮಾಜದೊಂದು ಎಟ್ಟೆ ಸಂಸ್ಕಾರಯುತ ಪ್ರಜೆ ಅದು ಬದುಕೊಡು ಗುರುಕುಲೆ ಈ ರೀತಿ ಈತ್ ಪನ್ನಾಗ ಎಂಕ್ಲಲ ಎಂಕ್ಲನ ಜೀವನದೊಂಜಿ ಪಂತ ಬಂದು ದೆತ್ತೊನೊಂದುಲ್ಲ ನನ್ನ ಒಂಜಿ ವರ್ಷದ ಉಲೈ ಈರು ಕಲ್ಪ ಇನ್ನೇನು ಪ್ರತಿಯೊಂಜೆಲ್ಲ ಕಲ್ಪಾದು ಎರ್ಮಾಲ್ದ ಎಂಕಪ್ಪನ ಶಿಷ್ಯನಕ್ಲಿಗೆ ಮುಕ್ಕಳು ಎಂಕ್ಲ ಪನ್ಪ ಆತ್ಮಲ್ತನ ಕೀರ್ತಿ ಬರು ಬಾಲೆ ನಿಕ್ಲೊಂಜಿ ಬಾತೇರ ವೇಪಲ ಗುರುನು ಮೀರಿಸವನ ಶಿಷ್ಯರವಡಿಗೆ ಅಮ್ಮೆರನ್ನು ಮೀರಿಸವನ ಮಗೆ ಪುಟ್ಟೋಡಿಗೆ ಅಪಗವು ಜೀವನ ಸಾರ್ಥಕ ಅಂದ ಲೆಕ್ಕ ಅಂಚಾದು ಎನರ್ದು ಬುಕ್ಕ ಎಣ್ಣನ ಏತು ದಿನ ಅಂದು ಪನಿಯರಾಪುಜಿ ಈ ಗುರು ಮಠನು ನಡಪವಣ ಈ ಈ ಸುರುಕು ಜವಾಬ್ದಾರಿನ ದೆತ ನೋಡು ಈ ಮರಳನ್ನು ಪೂರ ಬಿಡೋಡು ಎಟ್ಟೆ ನರಮನೆ ಅದು ಬದುಕೊಡು ಆ ಮೂಲಕ ಬದುಕನ್ನು ಬದುಕದು ತೋಜಾವಡು ಬೊಕ್ಕೊರೆಗ್ ಬದುಕ್ಯರ ಅವಕಾಶ ಕೊರೋಡು. ಪನ್ಪಿನಾಡಿಗ್ ನಿಕ್ಲು ಏಪ ಸರಿಯಾಪರ ಆಡೆಗ್ ಯಾನ್ ಈತ್ನೇಟ ಮಲ್ತನ ಎನ್ನ ಪ್ರಯತ್ನ ಸಾರ್ಥಕ ಅಂದ್ ಲೆಕ್ಕ. ಅಂಚಾದ್ ಏರು ನಂಕ್ ನೆಕ್ಕ ಅವಕಾಶ ಕೊಡ್ತೇರ ಅಂಚಿನ ದೇವರ ಲೆಕ್ಕೊಂದ ಅಭಿಮಾನಿಲೆಗ್ ಅಂಚನೆ ಕಾರ್ಯಕ್ರಮದ ಸಂಯೋಜಕರಿಗೆ ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲಿನ ಸಂದೈತ ಮಲ್ತೊಂದು ಸರಿ ತಪ್ಪುನು ನಿಕ್ಲ್ನ ಮಟ್ಟೆಲ್ಡ್ ಪಾಡೊಂದು ತಪ್ಪುನು ಬುಡುಬತ್ತದು ಸರಿ ಎಂಕ್ಲೆಗ್ ತೆರಿಪಾದು ಆ ಮೂಲಕ ಕಲೆ ಕಲಾವಿದರನ್ನು ಬುಳೆಪಾವಡು ಎಂಕ್ಲೆಗ್ ನನಾತ ಅವಕಾಶನು ಕೊರೊಂದು ತನುಕುಂಡ ವಿನಂತಿ ಮಲ್ತೊಂದು ಈ ಕತೆಕ್ ಮಂಗಳ ಮಲ್ಪನಲ್ಪ ಸಭ್ಯ ಸಭಿಕೆಡ ಅನು ಕೇಣೊಂದುಲ್ಲ. ಭದ್ರಂ ಶುಭಂ ಮಂಗಳಂ. ವಿಜಯ್ ಕೊಯ್ಯರೆ ಬೋಯ್ ಕಂಕೋದ ಕುಸ್ತಿ ಕಲ್ಪೆರೆ ಬೋಯ್, ವಿಜಯ್ ಕಲ್ಪೆರೆ ಬೋಯ್ ಕಂಕೋದ ಕುಸ್ತಿ ಕಲ್ಪೆರೆ ಬೋಯ್, ಕಂಕೋದ ಕುಸ್ತಿ.